हजारों रंग के नजारे बन गए। सवेरा जब हुआ तो फूल बन गए, जो रात आई तो सितारे बन गए। लिखे जो खत तुझे कहा दिल ने ये तो आई, कहीं चटकी कली कोई मैं ये समझा तो शर्माई। कोई खुशबू कहीं बिखरे लगा ये जुल्फ लहराए। लिखे जो खत तुझे वो तेरी याद में हजारों रंग के नजारे बन गए। सवेरा जब हुआ तो फूल बन गए, जो रात आई तो सितारे बन गए। लिखे जो खत तुझे फिजा रंगी हदा रंगी, ये खिलाना ये शर्माना, ये अंगड़ाई ये तन्हाई, ये तरसा कर चले जाना। बना देगा नहीं किसको जवा जादू ये दीवाना। लिखे जो खत तुझे वो तेरी याद में हजारों रंग के नजारे बन गए। सवेरा जब हुआ तो फूल बन गए, जो रात आई तो सितारे बन गए। लिखे जो खत तुझे जहाँ तू है वहाँ मैं हूँ, मेरे दिल की तू धड़कन है। मुसाफिर मैं तू मंजिल है, मैं प्यासा हूँ तू सावन है। मेरी दुनिया ये नजरें है, मेरी जन्नत ये दामन है। लिखे जो खत तुझे याद में हजारों रंग के नजारे बन गए। सवेरा जब हुआ तो फूल बन गए, जो रात आई तो सितारे बन गए। लिखे जो खत तुझे ಸೊಗ್ಯಾಂಚಿನೇ ಕಾರ್ಯಕ್ರಮನ ದುಂಬ ತಗೊಂಡು ನಾತು ಮುಂಜಾದ ನಿಖಿಲಿಗೆ ಎಂಟರ್ಟೈನ್ಮೆಂಟ್ ಕೋರ್ಪಿನಂಚಿನ ಸಲುವಾದ ಬಾರಿ ಪುರ್ಲದ ಗೀತೆ ನಿಖಿಲಿಗೋಸ್ಕರ ಫ್ರಮ್ ದ ಮೂವಿ ಸಾಜನ್ ಫಿಲ್ಮ್ದ ಗೀತೆದೊಟ್ಟಿಗೆ ಕಾರ್ಯಕ್ರಮವನ್ನು ಮುಂದುವರಿಸೋದಿಲ್ಲ. ಸೊ ಕೆನ್ನೊಟ್ಟಿಗೆ ಒನ್ ಆಫ್ ದ ಫೈನೆಸ್ಟ್ ಸಿಂಗರ್ ನಮ್ಮ ಕೋಸ್ಟಲ್ ವುಡ್ದ ಪ್ಲೇ ಬ್ಯಾಕ್ ಸಿಂಗರ್ ಅಂತ ಬಂದಪ್ಪ ಅದು ನಮ್ಮ ಮಹಿಮಾ ಬಂಡೇರಿ ಬೇರೆ ಜೋರಾದ ತಾಟಿ ಬರಡು ನಿಖಿಲ ಪ್ರೀತಿ ಆಶೀರ್ವಾದ. ಥ್ಯಾಂಕ್ ಯು. कितना पागल है ये प्यार तो तुमसे करता है। मेरा दिल भी कितना पागल है ये प्यार तो तुमसे करता है। पर सामने जब तुम आते हो, पर सामने जब तुम आते हो, कुछ भी कहने से डरता है। ओ मेरे साजन, ओ मेरे साजन, साजन साजन मेरे साजन
कितना पागल है ये प्यार तो तुमसे करता है मेरा दिल भी कितना पागल है ये प्यार तो तुमसे करता है इसको समझाता हूँ कितना इसको बहलाता हूँ कितना इसको समझाता हूँ कितना इसको बहलाता हूँ नादान है कुछ ना समझता है दिन रात ये आहे भरता है ಸ್ವಲ್ಪ ಚಪ್ಪಾಳೆ ಬರ್ಬೋದಾ मेरा दिल भी कितना पागल है ये प्यार तो तुमसे करता है मेरा दिल भी कितना पागल है ये प्यार तुमसे करता है पर सामने जब तुम आते हो पर सामने जब तुम आते हो कुछ भी से करता है ओ मेरे साजन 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 मेरे साजन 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 मेरे साजन वो फिल्म अंद गुर्तुंडे సాంగ్ డే ఉండు ఉదర్ ఏరేగాళ్ళు గుర్తున్నా సార్ కరెక్ట్ ರಮೇಶ್ ಸರ್ ಗೊರ ಜೋರಾಯನ ತಾಟಿ ಗೊರಲೆ ಸರ್ ಮೂವಿ ತೂತಾರ ಅನ್ನದೆ ವಂಡರ್ಫುಲ್ ಮೂವಿ ಬಾರಿ ಶೋಕದ ಮೂವಿ ಅವಿನ ಪನಕಲ್ ಪಂಡ ಎಂಚ ನಮ್ಮ ಕುಡ್ಲದ ಒನ್ ಆಫ್ ದ ಫೈನೆಸ್ಟ್ ಹೋಸ್ಟ್ ನಮ್ಮ ಭಾಗ್ಯರಾಜ್ ಮೇರುಲೇರು ಸೋಕೆ ನನ್ನದ ದುಂಬದ ಕಾರ್ಯಕ್ರಮನ ಆ ರೀತೆ ನಿಕ್ಲ ದುಂಬ ನಡಪವೇರು ಸೋಕೆ ಬಾರಿ ಪೊರ್ಲದ ನಮ್ಮ ಇನಿತ ಬರ್ಡೇ ಬಾಯ್ ದ ಯಂಗರ್ ಬಾಯ್ ಇಂದು ಮಾಡಲ್ದ ಪೋಂದರ್ನ ಎಂಟ್ರಿ ಉಂಡು ಸೋಕೆ ಭಾಗ್ಯರಾಜ್ ಸರ್ ನಾನು ಮೋಕೆಡೆ ಯೋಜಿ ಮೋಕೆಡೆ ಇದಕ್ಕನ್ನೋದಲ್ಲ ಒಂಜಿ ಬಾರಿ ಪೊರ್ಲದ ಪಾತಿರ ಸಮಯ ಸುತ್ತಮುತ್ತ ಬಡ್ಸಲದ ಸಮಯ ಅಂಚಿ ಒಂತೆ ಸಂಪುದ ಸಮಯ ಅಂಚಿನದವರ ನಿಖಲ್ ಮಾತಿರ್ಲ ಪಾತಿರನೇ ಕಾರ್ಯಕ್ರಮ ಲೈಕ್ ಆಪೀನಿ ಸೊ ಯಾನು ಒರಿ ಪಾತಿರ್ಲ ಅಂಚಿನ ಕಾರ್ಯಕ್ರಮ ಮಾತಿರ್ಲ
ಅಂಡ ನಿಕ್ಲಿಕ್ಲು ಪಾತಿರ್ನ ಎತ್ತು ಯಾನ್ ಪಾತಿರ್ನ ನಿಕ್ಲ ಪಾತಿರಲ್ಲ ಲಾಯ್ಕ್ ಹಾಕೊಂಡು ಹಿಡಿದ ಪಕ್ಕ ಎದುರುದಕ್ಲು ಪಾತಿರ ನಮ್ಮಕ್ಕೆ ಏನೊಂದು ಪುಣ್ಯ ಕಾರ್ಯಕ್ರಮ ಲಾಯ್ಕ್ ಹಾಕೊಂಡು ಸೊ ಅನ್ಸಿದವ್ರ ನಮಸ್ಕಾರ ಬಚ್ಚ ಓಕೆ ಮಲ್ಲಗದ್ದಿಗೆದ ಎದುರುದ ಪೊರ್ಲುದ ಚಾವಡಿದ ಪೊರ್ಲುದ ಆಸನಡು ಪೊರ್ಲಗಂಟದ ತೊತ್ತೈತಡು ಪೊರ್ಲುದ ತೆಲಿಕಿಡ ರಾರಾಸ ಒಂದು ಪಿನಂಚಿನ ಮಾತ್ರ ಇಲ್ಲ ಆತ್ಮೀಯತೆ ಆದರ ಪೂರ್ವಕವಾದ ಮೋಕೆಡಿದುಕೊನ್ನ ಯಾನು ರೇಡಿಯೋ ಬನ್ನಗ RJ ರಾಜ್ ಟಿವಿಡು ಬನ್ನಗ VJ ರಾಜ್ ಎನ್ನ ಪುದರ್ ಭಾಗ್ಯ ರಾಜ್ ಸರಿ ಮತ್ತಿಂಚಿನ ಮಾತ ವಿನ್ಯರನು ಗಣ್ಯರನು ಆತ್ಮೀಯರನು ಮಾತ್ರ ಇಲ್ಲ ಇನ್ನಿತ ಈ ಒಂದು ಪೊರ್ಲುದ ಕಾರ್ಯಕ್ರಮನ ಆಯೋಜನೆ ಮಲ್ದಿನಿ ನಮ್ಮ ಪೆರ್ಮೆದ ತಲಪಾಡಿದ ವಿವೇಕಾನಂದ ನಗರದ ವಿವೇಕ ಫ್ರೆಂಡ್ಸ್ ಸ್ಪೋರ್ಟ್ಸ್ ಕ್ಲಬ್ ದಕ್ಲು ಆಯೋಜನೆ ಮಲ್ದಿರು ಬಂದುಲೆ ಪರೋಪಕಾರಂ ಇದ ಶರೀರಂ ಪನ್ಪೇರು ಈ ಶರೀರ ಪನ್ಪಿನವು ಅವು ಪರೋಪಕಾರಗ ಇತ್ತಿನವು ಒಂದುಲೆ ಒಂಜಿ ದೈ ಐಟು ಬೇತೆ ಬೇತೆ ರೀತಿದ ಫ್ರೂಟ್ಸನ್ನು ಕೊರ್ಕೊಂಡು ಆ ಹಣ್ಣು ಹಂಪಲು ಪೂರ ಪರರಿಗೆ ಅನ್ಪನ ಬಾಕಿದ ಜನಕ್ಲಿಗೆ ಬಾಕಿದ ಪ್ರಾಣಿಲಿಗೆ ಬಾಕಿದ ಪಕ್ಷಿಲಿಗೆ ಉಪಕಾರ ಆವಡು ಪನ್ಪಿನ ಕಾರಣಡು ಅಂಚನೆ ಒಂಜಿ ನದಿ ಒಂಜಿ ಗುಡ್ಡೆಡು ಪುಟುದು ಸೀದಾ ಹರಿಯೋಂದು ಬರ್ಕೊಂಡು ಅವು ಜತೊಂದು ಬನ್ನಗ ಅವು 10 ಜನಕ್ಕೆ 10 ಜಾನುವಾರಿಗೆ 10 ಪಕ್ಷಿಲಿಗೆ ಉಪಕಾರ ಆವಡು ಪನ್ಪಿನ ಅಂಚನೆ ಈ ಪೊರ್ಲುದ ಶರೀರನ ದೇವರ ನಮಕ್ ಕೊರ್ತೇರು ಸಮಾಜಡ್ 10 ಜನಕ್ಕೆ ಒಂದೇತ ಉಪಕಾರ ಆವಡು ಪನ್ಪಿನ ಉದ್ದೇಶಡ್ ಅಂಚಿಡದವರ ಏನಿ ಇಂಚಿನ ಎಡ್ಡೆಪ್ಪುದ ಬೇಲಿನ ಸಮಾಜಡು ಮಲ್ತೊಂದು ಪುದರ್ ಪುಗಡ್ತೇನು ಏನೊಂದು ಸಮಾಜದ ಸಂಪನ್ಮೂಲ ವ್ಯಕ್ತಿಯಾದ ಮುಲೈನಂಚಿನ ವ್ಯಕ್ತಿ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗುತ್ತು ಮೇರ್ನ ಪುಟುಪರ್ಬ ಅವೇ 5ನೇ ವರ್ಷದ ಪುಟುಪರ್ಬನ ಆಚರಣೆ ಮಲ್ಪರೆ ನಮ್ಮ ಮಾತೆರ್ಲ ಬತ್ ಸೇರೊಂದು ಮೊದಲೇ ಕಾರ್ಯಕ್ರಮನ ಜಿಂಜ ವೈಪನ ಬುಡ್ಚಿ ದಯಪಣ್ಣಗ ಸುಮಾರು 10 ಜನ ಮಲ್ಲ ಘಟಾನುಘಟಿನಕ್ಲು ನಮ್ಮ ಒಳ್ಳೆಯದಕ್ಲು ಪಾತ್ರ ಉಲ್ಲೇರು ಅಂಚೆ ಹಿಡ್ದವ್ರ ಅಕ್ಲು ಮಾತೆರ್ಲ ಪಾತ್ರ ರೂಪಿನ ಹಿಡ್ದವ್ರ MC ದಯನ ಒಂಜಿ 10 ಗಂಟೆ ಒಯ್ತೆ ಅಂದು ಕೂಡ ಎಲ್ಲ ಇಲ್ಲಲ್ಬೋದು ಮನ್ಪಿನ ಬಡ್ಸಿ ಸೊ ಅಂಚೆ ಹಿಡ್ದವ್ರ ಸರಿ ಬಂದಲೆ ಒಂಜಿ ಪುರ್ಲದ ಜೋಡಿ ಅಂಚನೆ ಆರ್ನೊಂಜಿ ಮೂಜಿ ಜೋಕುಲು ಅಂಚನೆ ಆರ್ ಕಿನ್ನೆಡ್ ದಿಂಚನೆ ಊರುಡು ಒಟ್ಟುಗು ಬುಲೆತಿನಂಚಿನ ಅರ್ನ ಶೋಕುದ ನಮ್ಮ ವಿವೇಕ ಫ್ರೆಂಡ್ಸ್ ಸ್ಪೋರ್ಟ್ಸ್ ಕ್ಲಬ್ ದ ಒಟ್ಟು ಸೇರೊಂದು ಮಲ್ಲಗದ್ದಿಗೆ ಎದುಕೊನೆಕ್ ದುಂಬು ಬಂದುಲೆ ಒಂಜು ಮಲ್ಲ ರಾಷ್ಟ್ರೀಯ ಅಂತಾರಾಷ್ಟ್ರೀಯ ಮಟ್ಟಡು ಒರಿ ಸಾಧನೆ ಮಲ್ದಿತ್ತಡ ಹಾಗೆ ಎತ್ತೆ ಸನ್ಮಾನ ಆಂಡಲ ಆಗ ಖುಷಿ ಆಪಿನಿ ಹುಟ್ಟೂರಿನ ಸನ್ಮಾನ ಅಂದು ಏಪಲ ಪಂಡ್ರೆಂಡು ಊರುದಕ್ಕಲ್ ಸನ್ಮಾನ ಮಲ್ತಂಡ ಪಂಡ್ರೆಂಡು ಎಂಗೆ ಎತ್ತೇದೋ ಮಲ್ಲ ವೇದಿಕೆಡ್ ಸನ್ಮಾನ ಮಲ್ದೇರು ಆಂಡ ಎನ್ನ ಊರುಡು ಪ್ರಥಮ ಬಾರಿಗೆ ಮುಕ್ಕಲು ಸನ್ಮಾನ ಮಲ್ದಿ ನಿಂಗೆ ಭಾರಿ ಖುಷಿಯಿಂದ ಈ ಪಾತ್ರ ದಾಯ ಪಂಡ ಪನ್ನಗ ಇನ್ನು ಪ್ರತಿ ಒಂಜು ಮನುಷ್ಯಲ ರಾಜ್ಯ ಮಟ್ಟದ ಸಾಧನೆ ಮಲ್ಪೇರು ವಿದೇಶಡು ಹೋದು ಸಾಧನೆ ಮಲ್ಪೇರು ಆಂಡ ನಮ್ಮ ಬರಿತೆ ಇಲ್ಲದಕ್ಕಲ್ಡ ಅಕ್ಲು ಮೋನೆ ತುಂಡ ಅಪ್ಪುಜಿ ಅಂಡ್ ಗ್ರಾಮಡ್ ಒರಿಯಾಡ್ಲ ಎಡ್ಡೆ ಅಪ್ಪುಜಿ ಅಂಡ ಮಲ್ಲ ವೇದಿಕೆಡು ಮಾತ್ರ ಬಾರಿ ಮಲ್ಲ ಸಾಧಕೆ ರಕಲ್ ಸೊ ಐತ ಅರ್ಥದಾದ ಬನ್ನಗ ಪಿದೈ ಊರುಡು ಪಿದೈದ ಗ್ರಾಮಡು ಭಾರಿ ಎಡ್ಡೆ ಜನ ಭಾರಿ ಸಾಧನೆ ಮಲ್ದೇರು ಭಾರಿ ಸನ್ಮಾನ ಒಪ್ಪುಂಡು ಅಂಡ ಊರುಡು ಗೆನ್ಪುನಕ್ಲು ಉಪ್ಪುಜಿ ಸಾಧನೆ ಪನ್ಪಿನವು ಹಿರಿಯಕ್ಲು ಪನ್ಪಿನ ಈ ಪನ್ನಗ ಸುರು ನಮ್ಮ ಬರಿತೆ ಇಲ್ಲಡ್ದು ಶುರು ಅವಡು ಸನ್ಮಾನ ಮನ್ಪಿನವು ಶುರು ನಮ್ಮ ಬರಿತೆ ಇಲ್ಲದಕ್ಕಲು ಮಲ್ಪೋಡು ಅಂಚೆನದವರ ಒಂಜಿ ನಿಜವೈನ ಸಾಧಕಗ್ ಆ ಸನ್ಮಾನ ಸಂದುನಿ ಆ ಪುಟ್ಟಿನ ಗ್ರಾಮದಕ್ಕಲು ಮಲ್ಪೋಡು ಇನಿ ಆ ಗ್ರಾಮದ ಆ ಎಲ್ಲೆಡ್ ದಿಂಚ ಬುಲೇನಂಚಿನ ವಿವೇಕ್ ಫ್ರೆಂಡ್ಸ್ ಸ್ಪೋರ್ಟ್ಸ್ ಕ್ಲಬ್ ದಕ್ಕಲು ಮಲ್ತೊಂದುಲ್ಲೇರು ಜೋರೈನ ಚಪ್ಪಾಳೆ ಆ ಸ್ಪೋರ್ಟ್ಸ್ ಕ್ಲಬ್ ದಕ್ಲಿಗೆ ಸರಿ ಬಂದುಲೆ ನನ್ನ ಜಿಂಜ ವೈಪುನ ಬಿಡ್ಸಿ ಜಿತೇಂದ್ರನೇ ಅಂತೂ ರೆಡಿ ಆದುಲ್ಲೇರು ಅವ್ರನ್ನ ತಂಡಲ್ಲ ರೆಡಿ ಆದುಂಡು ಜೋರಿನ ಚಪ್ಪಾಳೆ ದೊಟ್ಟುಗು ಲೆಟ್ಸ್ ವೆಲ್ಕಮ್ ಆನ್ ಸ್ಟೇಜ್ ಜಿತೇಂದ್ರ ಶೆಟ್ಟಿ ಅಂಡ್ ಟೀಮ್. Comme d'habitude on est calé, comme toujours ça va aller. On te met la glace à gogo, tous ensemble on fait le show. On t'invite à la magie, y'a pas de raccourci. Oublie tes soucis, c'est bien faire la folie. ಪರ್ಲ
ಲಗಂಟದ ಜಕ್ಕಟ ಜೋನಿ ಪನ್ನಗ ತುಯ್ಯರಾರು 25 ವರ್ಷ ಲೆಕ್ಕ ತೋಜುವೇರು ಅಂಡ್ 5ನೇ ವರ್ಷ ಜಿಂಜಿದ ನಂಚನ ಪೊರ್ಲುದ ಒಂಜಿ ಪೊರ್ಲುದ ಮೂಜಿ ಜೋಕ್ಲೇನ್ ಮೂಜಿ ಮುತ್ತು ರತ್ನ ಪದ ನಂಚನ ಒಂಜಿ ಪೊರ್ಲುದ ಪ್ರೀತಿ ಮೇಡಮ್ ಅದೇ ದಾಂಪತ್ಯ ಜೀವನಗೂ ಸಾಕ್ಷಿ ಆಪಿಲೆಕ ಮೂಜಿ ಜನ ಮುತ್ತು ದಂಚಿನ ಜೋಗುಲು ಒಂದು ಮೇರ್ನ ಸಂಸಾರ ಬಂದುಲೆ ಮೇರ್ನ ಬಗ್ಗೆ ನಲ್ನಾತು ಸುಮಾರು ಪಾತ್ರ ಉಲ್ಲೇರು ಒಂಜಿ ಬತ್ತಿಂಚಿನ ಮಾತ ಬಿನ್ನೇರಿಗೆ ಗಣ್ಯರಿಗೆ ಆತ್ಮೀಯರಿಗೆ ಒಂಜಿ ಮುಲ್ತುರ್ದು ನಮಸ್ಕಾರ ಸರಿ ಜಿತನ್ನ ನಾನು ನಮ್ಮ ತಿರ್ತು ಹೋಯ್ 5 ಬುಕ್ಕ ಕಾರ್ಯಕ್ರಮ ಶುರು ಮಲ್ಪಗ ಮೊದಲೇ ಮತ್ತಿಂಚಿನ ಮಾತ ಬಿನ್ನೀರೇನು ಗಣ್ಣೀರೇನು ಆತ್ಮೀಯರೇನು ಮಾತಿರೇನ ಮೋಕೆಡು ಎದುಕೊನ್ನ ಮುಖೇನ ಇನ್ನಿತ ಈ ಒಂದು ಕಾರ್ಯಕ್ರಮದ ಪ್ರಾಸ್ತಾವಿಕವಾದ ಪಾತ್ರೆ ನಮ್ಮ ವಿವೇಕಾನಂದ ಸ್ಪೋರ್ಟ್ಸ್ ಕ್ಲಬ್ದ ರಿತೇಶ್ ಶೆಟ್ಟರು ಬರೋದಿಲ್ಲರು ರಿತೇಶ್ ಶೆಟ್ಟಿ ತಲಪಾಡಿ ಬೇರೆ ಉಳ್ಳಾಳ ವಲಯ ಯುವ ಬಂಟರ ಸಂಘದ ಮಾಜಿ ಅಧ್ಯಕ್ಷರ್ಲಂದು ಸೊ ಆರು ಇನ್ನಿತ ಒಂದು ಪ್ರಾಸ್ತಾವಿಕವಾದ ಈ ಒಂದು ಕಾರ್ಯಕ್ರಮದ ರೂಪುರೇಖೆಲೇನು ನಿಖಿಲ್ ನಮ್ಮ ಎದುರುದಿ ಒಂದುಲ್ಲರು ಹರಿ ಓಂ ಬಂಧುಗಳೇ, ಸುಮಾರು 25 ವರ್ಷದ ಹಿಂದೆ 5-6 ಜನ ಸಮಾನ ಮತದಾರರು ಸೇರಿ ಸಾರ್ವಜನಿಕ ಕ್ರೀಡಾಕೂಟ ನಡೆಸಲು ಹುಟ್ಟು ಹಾಕಿದ ಸಂಸ್ಥೆಯೇ ವಿವೇಕ್ ಫ್ರೆಂಡ್ಸ್ ಸ್ಪೋರ್ಟ್ಸ್ ಕ್ಲಬ್. ವಿವೇಕಾನಂದರ ಆದರ್ಶಗಳನ್ನು ಪಾಲಿಸಿಕೊಂಡು ಮತ್ತು 10 ಹಲವು ಸಮಾಜಮುಖಿ ಕೆಲಸ ಕಾರ್ಯಗಳನ್ನು ನಡೆಸಿಕೊಂಡು ಬಂದಿರುವ ಸಂಸ್ಥೆ. ತಲಪಾಡಿ ಪರಿಸರದಲ್ಲಿ ಅನೇಕ ಕ್ರೀಡಾ ಚಟುವಟಿಕೆಗಳನ್ನು ಯಶಸ್ವಿಯಾಗಿ ಆಯೋಜಿಸಿ ಹಲವಾರು ಕ್ರೀಡಾಕೂಟಗಳಲ್ಲಿ ಭಾಗವಹಿಸಿ ಕ್ರೀಡಾ ಮನೋಭಾವವನ್ನು ಯುವಕರಲ್ಲಿ ಜಾಗೃತಿ ಮೂಡಿಸುವ ಕಾರ್ಯವನ್ನು ನಮ್ಮ ವಿವೇಕ್ ಫ್ರೆಂಡ್ಸ್ ಸ್ಪೋರ್ಟ್ಸ್ ಕ್ಲಬ್ ನಿರಂತರವಾಗಿ ನಡೆಸಿಕೊಂಡು ಬಂದಿರುತ್ತದೆ. ಹಿರಿಯರ ಮಾರ್ಗದರ್ಶನದೊಂದಿಗೆ ಕಿರಿಯರನ್ನು ಸೇರಿಸಿಕೊಂಡು ಈ ಸಂಸ್ಥೆ ಇದೀಗ ಸ್ವಂತ ಕಟ್ಟಡವನ್ನು ಕಟ್ಟುವಲ್ಲಿ ಕಾರ್ಯೋನ್ಮುಖವಾಗಿದೆ. ಸುಮಾರು 3,000 ಸ್ಕ್ವೇರ್ ಫೀಟ್ ನೆಲ ಅಂತಸ್ತು ಮತ್ತು 1ನೇ ಮಹಡಿಯನ್ನು ಒಳಗೊಂಡ ಸುಸಜ್ಜಿತ ಜಿಮ್ ವ್ಯವಸ್ಥೆಗಳೊಂದಿಗೆ ಕಟ್ಟಡ ನಿರ್ಮಾಣಗೊಳ್ಳುತ್ತಿದೆ. ಈ ನಮ್ಮ ಕನಸಿನ ಸ್ವಂತ ಕಟ್ಟಡದ ರೂವಾರಿಯನ್ನು ನೂತನ ಕಟ್ಟಡ ಸಮಿತಿಯ ಅಧ್ಯಕ್ಷರಾಗಿರುವಂಥ ಶ್ರೀ ಜಿತೇಂದ್ರ ಶೆಟ್ಟಿ ತಲಪಾಗಡಿ ಗುತ್ತು ಇವರಿಗೆ ಇಂದು 50ನೇ ಹುಟ್ಟುಹಬ್ಬದ ಸಂಭ್ರಮ. ನಮ್ಮೆಲ್ಲರ ಆಶೋತ್ತರಗಳಿಗೆ ಧ್ವನಿಯಾದ ಶ್ರೀಯುತರು ಹುಟ್ಟಿನಿಂದಲೇ ನಾಯಕತ್ವ ಗುಣಗಳನ್ನು ಬೆಳೆಸಿಕೊಂಡು ರಾಜಕೀಯ, ಸಾಮಾಜಿಕ, ಧಾರ್ಮಿಕ ಕ್ಷೇತ್ರಗಳಲ್ಲಿ ತನ್ನನ್ನು ತಾನು ತೊಡಗಿಸಿಕೊಂಡಲ್ಲದಲ್ಲೇ ಹಲವಾರು ಸಂಘ ಸಂಸ್ಥೆಗಳಲ್ಲಿ ತನ್ನನ್ನು ತಾನು ತೊಡಗಿಸಿಕೊಂಡಿದ್ದಾರೆ. ವಿಶೇಷವಾಗಿ ಬಂಟರ ಸಂಘ ಉಳ್ಳಾಲ ವಲಯದಲ್ಲಿ ತಮ್ಮ ಅಧ್ಯಕ್ಷತೆಯಲ್ಲಿ ಅವಧಿಯಲ್ಲಿ ನಡೆದ ಬಂಟರ ಭವನದ ಕಟ್ಟಡ ನಿರ್ಮಾಣದಲ್ಲಿ ಎಲ್ಲ ಸಮಾಜ ಬಂಧುಗಳನ್ನು ಒಗ್ಗೂಡಿಸಿಕೊಂಡು ಭವ್ಯ ಕಟ್ಟಡದ ನಿರ್ಮಾಣದ ಹೆಗ್ಗಳಿಕೆ ಇವರದು. ತಮ್ಮ ಜೀವನದಲ್ಲಿ ಹಂತ ಹಂತವಾಗಿ ಮೇಲೆ ಬಂದಿರುವ ಇವರು ಸರಳ ಸಜ್ಜನಿಕೆಯ ವ್ಯಕ್ತಿಯಾಗಿದ್ದು ಎಲ್ಲರೊಂದಿಗೆ ಪ್ರೀತಿಯಿಂದ ಬೆರೆಯುವ ವ್ಯಕ್ತಿತ್ವ ಇವರದು. ಈ ಸಂದರ್ಭದಲ್ಲಿ ಇವರಿಗೆ 50ನೇ ಹುಟ್ಟುಹಬ್ಬದ ನಮ್ಮೆಲ್ಲರ ಜೊತೆ ಆಚರಿಸಿಕೊಳ್ಳುತ್ತಿರುವುದು ನಮಗೆಲ್ಲ ಬಂದ ಭಾಗ್ಯ. ಪತ್ನಿ ಪ್ರೀತಿ ಶೆಟ್ಟಿ ಹಾಗೂ ತನ್ವಿ, ತನಯ್ ಮತ್ತು ತನ್ಮಯ್ ಮತ್ತು 3 ಮುದ್ದಾದ ಮಕ್ಕಳೊಂದಿಗೆ ಸುಂದರವಾದ ಜೀವನವನ್ನು ನಡೆಸುತ್ತಿದ್ದಾರೆ. ಶ್ರೀ ಜಿತೇಂದ್ರ ಶೆಟ್ಟಿಯವರ ಬಾಳು ಬಂಗಾರವಾಗಲಿ. ಹಲವಾರು ಸಮಾಜಮುಖಿ ಕೆಲಸಗಳನ್ನು ಮಾಡುತ್ತಿರುವ ಇವರಿಗೆ ದೇವರು ಇನ್ನಷ್ಟು ಸಮಾಜ ಸೇವೆ ಮಾಡುವಂಥ ಶಕ್ತಿ ತುಂಬಲಿ. ಇವರ ಜೀವನದಲ್ಲಿ ಆರೋಗ್ಯ, ನೆಮ್ಮದಿ ಲಭಿಸಲಿ. ಅವರ ಮುಂದಿನ ಜೀವನ ಸುಖಕರವಾಗಲಿ ಎಂದು ಮನ ತುಂಬಿ ಹಾರೈಸುತ್ತಿದ್ದೇನೆ. ಬಂಧುಲ ಏನಿದ್ದ ಈ ಲೇಸಿಗೆ ಬತ್ತಿನ ಮಲ್ಲ ಬಂಟ ಸಮಾಜದ ಗಣ್ಯರು ಬೈದೇರು, BJPದ ಮಲ್ಲ ಬಂಧುಲು ಬೈದೇರು ಮಾತಿರೆಲ್ಲ ಒಂಜೇ ಪಾತ್ರಡು ಮೋಕೆಡು ಎದುಕೊಂಡೊಂದಿಲ್ಲ ಬಂಧುಲ ಮಾತ ಬಿನ್ನಿರಣ ಗಣ್ಯರಣ ಆತ್ಮೀಯರಣ ಮಾತಿರಲ್ಲ ಮೋಕೆಡು ಎದುಕೊನ್ನ ನಮ್ಮ ಮೋಕೆದ ರಿತೇಶ್ ಅಣ್ಣಾಗ ಧನ್ಯವಾದಗಳನ್ನು ಕೊರೊಂದು ಇಲ್ಲಗ ಬತ್ತಿನ ಬಿನ್ನಾಗ ಒಂಜಿ ಚೆಂಬು ನೀರು ಕೊಡ್ದು ಒರೆಸರೆ ಒಂಜಿ ಪೊರ್ಲುದ ಟವೆಲ್ನ ಕೊಡ್ದು 5 ಬೊಕ್ಕ ಉಲಾಯಿ ಬತ್ತಿನಂಚಿನ ಬಿನ್ನಾಗ ದುಂಬುದ ಹಸರು ಆಜಾರೆ ಇಮೇಟ್ ಚಯಾರುಂಡು ಅನ್ನನಕ್ಲು ಉಂತು ಒಂದಾರು ಇಮೇಟ್ ಚಯಾರುಂಡು ಕುಲ್ಲೋಲಿ ಮಾತಾ ಜವಾನಿಯರಿಗೆ ಇಂಕ್ಲು ಉಂತುಂಡೆಲ್ಲ ಮುಜಿಗಂಟು ಅಂತ ತೊಂದರೆ ಅಂತಾರೆ. ಓಕೆ, ಧನ್ಯವಾದ. ಲಂಚಿನ ಬತ್ತಿಂಚಿನ ಮಾತ ಬಿನ್ನಿರಣ ಗಣ್ಯರಣ ಆತ್ಮೀಯರಣ ಮಾತಿನ ಮೋಕೆಡು ಎದುಕೊಂಡೊಂದು ಕಾರ್ಯಕ್ರಮ ದುಮ್ಮಕೊಂದು ಒಂದುಲೆ ಜಿತೇಂದ್ರ ಶೆಟ್ರ್ ನಡತು ಬತ್ತಿನಂಚಿನ ಸಾದಿನ ನಮ್ಮೈತೆ
ಈ ಒಂಚಿ ಎಲ್ಲಿಡಿದ ಮುಖೇನ ತುಯರ ಪೋಂದುಲ್ಲ ವಿವೇಕಾನಂದ ಸ್ಪೋರ್ಟ್ಸ್ ಕ್ಲಬ್ ದಕ್ಕಲು ಅರ್ನ ಆನ್ ಹಿಡ್ದು ಇನಿ ಮುಟ್ಟ ಬತ್ತಿನಂಚಿನ ಆ ಒಂಜಿ ಎಲ್ಲಿ ಹಿಡ್ದು ಮಲ್ಲ ಮುಟ್ಟದ ಒಂಜಿ ಆತ್ ಫೋಟೋಕ್ಲೇನು ನಮ್ಮ ಎದುರು ತೋಜ ಒಂದುಲೇರು ಐತ ಪಿರಾಕಡ್ ಪಿರಾವುಡ್ ಒಂಜಿ ಸ್ವರ ಬೋಡತೆ ಐಕ್ ಸ್ವರ ಆರ್ ನಮ್ಮ ಹರೇಕಳದಾರ ಒರಿ ಕೊಡ್ತೇರು ಅಂಚ ಆರೆ ದಾದನ ಬರೇದು ಆರೆ ಒಂಜಿ ಸ್ವರಲ ಕೊಡ್ತೇರು ಸೊ ಅಂಚ ನೋಡಿದ್ರ ತೂ ಒಂದು ಬರ್ಕ ಜಿತೇಂದ್ರ ಶೆಟ್ರೇನ ಆನಿದ ಆ ಬಾಲ್ಯ ಹಿಡ್ದು ಬೊಕ್ಕ ಇಂಚ ಮಲ್ಲ ಒಂದು ಬತ್ತೇರು ಆ 5 ವರ್ಷದ ಅನುಭವನ ನಿಖಿಲ್ನ ಎದುರು ದಿವೊಂದುಲ್ಲೇರು. ಪರಶುರಾಮ ಸೃಷ್ಟಿದ ತುಳುನಾಡು ಜಾತಿ ಧರ್ಮ ಭೇದ ಇಜ್ಜಂದೆ ಸಮಾಜಡು ಎಡ್ಡಪ್ಪುದ ಕೆಲಸನ ಮಲ್ತೊಂದು ಇತಿಹಾಸದ ಪುಟುಟು ಅಜರಾಮರವಾದ ಸೇರ್ನಕಲು ಅವು ಎತೋ ಜನ ಇಂಚೆನೆ ಧಾರ್ಮಿಕವಾದ ಸಾಮಾಜಿಕವಾದ ಆರ್ಥಿಕವಾದ ಶೈಕ್ಷಣಿಕವಾದ ಆತೆಯ ತಂದೆ ಕ್ರೀಡಾ ಕ್ಷೇತ್ರೊಡ್ಲ ತನ್ನನ್ನು ತಾನು ತೊಡಗಿಸಾವೊಂದು ಸಾಧನೆಯನ್ನು ಮಲ್ತೊಂದು ತನ್ನ ದಾಪಿನೇನು ಕೊರೊಂದು ನಿರಂತರವಾದ ಎಡ್ಡಪ್ಪುದ ಕೆಲಸನು ಮಲ್ತೊಂದು ಸಂಘ ಸಂಸ್ಥೆಲೆಡ್ದು ಗುರು ಹಿರಿಯರೆಡ್ದು ಶಹಬಾಷ್ ಬುದಾರಿಕೆಯನೊಂದು ಸಮಾಜಡ್ ಸಂಪನ್ಮೂಲ ವ್ಯಕ್ತಿಯಾದ ಬುಲೆದು ಇನಿ 5ನೇ ವರ್ಷದ ಹುಟ್ಟು ಪರ್ಬನ್ ಆಚರಿಸ ಒಂದು ಪಿನ ಸಾಧಕೆ ತಲಪಾಡಿಗುತ್ತು ಜಿತೇಂದ್ರ ಶೆಟ್ಟಿ. ತಲಪಾಡಿಗುತ್ತು ಜಿತೇಂದ್ರ ಶೆಟ್ರು 1975 ಜುಲೈ 22 ತಾನಿ ತಲಪಾಡಿಗುತ್ತು ಪದ್ಮನಾಭ ಶೆಟ್ಟಿ ಬೊಕ್ಕ ಅರ್ಬಿ ಸುಮಿತ್ರಾ ಶೆಟ್ಟಿ ದಂಪತಿಲಿಗ್ 4 ಜೋಕ್ಲಿಡ್ ಒರಿ ಮಗೆಯಾದ ಧರ್ಮಪತ್ನಿ ಪ್ರೀತಿ ಜಯ ಶೆಟ್ರೆನ ಬೆರಿ ಸಹಾಯಡ್ ತನ್ನಿ ತನೈ ತನ್ನೈ ಪನ್ಪಿನ ಮೂಜಿ ಮುತ್ತುದಂಚಿನ ಜೋಕ್ಲೇನು ಪಡೆಯೊಂದು ಯಶಸ್ವಿ ದಾಂಪತ್ಯ ಜೀವನ ಮೇರ್ನ ಬೇರೆ ಕೆಂಡ್ರಾ ಕಾಲೇಜ್ ಹಿಡ್ದು ಬೊಕ್ಕ SDMಡ್ LLB ಮಲ್ತೊಂದು ಸಾರತ್ತ ಒರ್ಮಣುತ್ತ ಸೊನ್ಪತ್ತ ಎನ್ಮೋಡು ಶ್ರೀರಾಮ್ ಚಿಟ್ಸ್ ಪ್ರೈವೇಟ್ ಲಿಮಿಟೆಡ್ ಕೆಲಸ ಮಲ್ತೊಂದು ಅವೆಡ್ದು ಬೊಕ್ಕ ಅವೆಟೆ 4 ವರ್ಷ ಮ್ಯಾನೇಜರ್ಲ ಆದ ವೃತ್ತಿ ಜೀವನನ ಶುರು ಮಲ್ತೇರು. ತನ್ನ ಸ್ವಂತ ಕಾರಮಿತ್ತ ಉಂತೋಡು ಪನ್ಪಿನ ಉದ್ದೇಶಡ್ ಭೀಮಾ ಲಕ್ಷ್ಮಿ ಚಿಟ್ಸ್ ಪ್ರೈವೇಟ್ ಲಿಮಿಟೆಡ್ ಪನ್ಪಿನ ಒಂದು ಸಂಸ್ಥೆನ ಬಲ್ಮಟಡ್ ಶುರು ಮಲ್ತದು ಇನಿಕ್ ವರ್ಷಗೂ 20 ಕೋಟಿ ವಹಿವಾಟು ಮಲ್ತೊಂದು ಪಿನಂಚಿನ ಪ್ರತಿಷ್ಠಿತ ಸಂಸ್ಥೆದ ನಿರ್ದೇಶಕೆಲ ಆದುಲ್ಲೇರು. ರಡ್ಡು ಸಾರತ್ತ 17 ತಲಪಾಡಿ ಬಂಟರ ಸಂಘದ ಅಧ್ಯಕ್ಷರಾದ, ರಡ್ಡು ಸಾರತ್ತ 14 ಉಳ್ಳಾಳ ವಲಯ ಬಂಟರ ಸಂಘದ ಅಧ್ಯಕ್ಷರಾದ, ಬೊಲ್ಯಗೊತ್ತು ವಿವೇಕ್ ಶೆಟ್ಟಿ ಬೊಕ್ಕ ಸಹ ಬಂಟೆರ್ನ ಸಹಕಾರಡ್ ಬಂಟರ ಭವನನ ನಿರ್ಮಾಣ ಮಲ್ತದು ಸಮಾಜಗೂ ಕೊರಿಯರು. ರಡ್ಡು ಸಾರತ್ತ 21 ಲಯನ್ಸ್ ಕ್ಲಬ್ ಅಸೆಗೊಳ್ಳಿ ಒಂದೆತ ಅಧ್ಯಕ್ಷರಾದ, ರಡ್ಡು ಸಾರತ್ತ 22 ವಿವೇಕ ಫ್ರೆಂಡ್ಸ್ ಸ್ಪೋರ್ಟ್ಸ್ ಕ್ಲಬ್ ವಿವೇಕಾನಂದ ನಗರ ತಲಪಾಡಿ ಒಂದೆತ ಕಟ್ಟಡ ಸಮಿತಿದ ಅಧ್ಯಕ್ಷರಾಯರು. ರಾಜಕೀಯ ಜೀವನಡ್ ಬಿಜೆಪಿ ತಲಪಾಡಿ ಗ್ರಾಮದ ಅಧ್ಯಕ್ಷರಾದ, ಮಂಡಲದ ಕೋಶಾಧಿಕಾರಿಯಾದ, ಕೋಟೆಕಾರು ಮಂಜನಾಡಿ ಮಹಾಶಕ್ತಿ ಮಂಡಲಿದ ಅಧ್ಯಕ್ಷರಾದ, ಸುಮಾರಾತ್ ಬೂತ್ ಸಮಿತಿ ಸಭೆ ಮಲ್ತಿನ ಹೆಗ್ಗಳಿಕೆ ಮೇರೆಣ. ಧಾರ್ಮಿಕವಾದ ಶ್ರೀ ಕ್ಷೇತ್ರ ಕೊಂಡನದ ಬ್ರಹ್ಮಕಲಶೋತ್ಸವಡ್ ಉತ್ಸವ ಸಮಿತಿದ ಅಧ್ಯಕ್ಷರಾದ, ರಡ್ಡು ದಿನದ ಯಶಸ್ವಿ ಸಭಾ ಕಾರ್ಯಕ್ರಮ ನಿರ್ವಹಿಸಾಯಿನ ಕೀರ್ತಿ ಜಿತೇಂದ್ರ ಶೆಟ್ರೇನ. ಕ್ರೀಡಾ ಕ್ಷೇತ್ರಡ್ ಕ್ರೀಡಾ ಅಭಿಮಾನಿಯಾದ, ಕ್ರೀಡಾ ಪಟುವಾದ, ಕೆಂಡ್ರಾ ಕಾಲೇಜು ಉಪ್ಪುನಗನೆ ಚಾಂಪಿಯನ್ ಆತಿನ ಹೆಗ್ಗಳಿಕೆ ಜಿತೇಂದ್ರ ಶೆಟ್ರೇನ. ವಿವೇಕ್ ಫ್ರೆಂಡ್ಸ್ ಸ್ಪೋರ್ಟ್ಸ್ ಕ್ಲಬ್ ಎಲ್ಲೆಡೆ ಕಬಡ್ಡಿ ಪಟುವಾದ, ಶಕ್ತಿ ಭಾರತ್ ವ್ಯಾಯಾಮ ಶಾಲೆ ಒಂದೆತ ಪವರ್ ಲಿಫ್ಟರ್ ಆದ, ಸೌತ್ ಇಂಡಿಯಾ ಚಾಂಪಿಯನ್ಶಿಪ್ ಬೊಳ್ಳಿದ ಪದಕನ್ ಪಡೆಯೊಂದು, ರಾಜ್ಯ ಮಟ್ಟದ ಪಂದ್ಯೊಲೆಡು ಭಾಗಿಯ ಒಂದು, ಬಂಗಾರದ ಬೊಕ್ಕ ಬೊಳ್ಳಿದ ಪದಕಲೇನು ಪಡೆಯಿನಂಚಿನ ಕೀರ್ತಿ ಜಿತೇಂದ್ರ ಶೆಟ್ರೇನ. ಇಂಚಿನ ಕ್ರಿಯಾಶೀಲ ವ್ಯಕ್ತಿತ್ವದ ಜಕ್ಕಟೆ ಜವನ್ಯಾಗ ಅನುಭವದ 5ನೇ ವರ್ಷದ ಸಂಭ್ರಮ. ನಮ್ಮ ನಂಬಿನ ದೈವ ದೇವೇರು ಗುರು ಹಿರಿಯರ್ನ ಆಶೀರ್ವಾದಡು ಇರಣ ದುಂಬುದ ಬದುಕಿಗೆ ಎಡ್ಡೆಪ್ಪುದ ಮದಿಪು. ಕ್ಲಬ್ದ ಮಾಜಿ ಅಧ್ಯಕ್ಷರ ಜಿತೇಂದ್ರ ಶೆಟ್ಟಿ ತಲಪಾಡಿಗುತ್ತು ಮೇರೆಗೆ ಪುಟ್ಟು ಪರ್ಬದ ಶುಭಾಶಯಗಳು. ನಮ್ಮ ಜಿತೇಂದ್ರ ಶೆಟ್ಟಿನ ಪುಟ್ಟು ಪರ್ಬದ ಒಂದು ಸಂಭ್ರಮಡು ಉಳ್ಳ ನೀತ ಈ ನಮ್ಮ ಜವನಿಯರಿಗೆ ಪೂರೈಕೆ ಆತ್ಮೀಯರಾದ ಬೋಡಿತ್ತಿನ ಜನ ಅಂಚನೆ ಎನ್ಕಲ ವೈಯಕ್ತಿಕವಾದ ಮಸ್ತ್ ಹೆಲ್ಪ್ ಮಂತನ ಆರ್ನದು ಆರ್ನ ಒಂಜಿ ಇನಿ 5ನೇ ವರ್ಷನ ಪುಟ್ಟು ಪರ್ಬ ಉದ್ದೇಶ ಉಂಡು. ಪುಟ್ಟು ಪರ್ಬದ ಸಂಭ್ರಮನು ಇಬ್ರಹ್ಮಣ್ಯ ಮಲ್ಪ ಹ್ಯಾಪಿ ಬರ್ತ್ಡೇ ಜಿತೇಂದ್ರ ಶೆಟ್ಟಿ ತಲಪಾಡಿಗುತ್ತು. ನಮ್ಮ ಇನಿ ತಲಪಾಡಿ ಜಿತೇಂದ್ರ ಆರು ನಮ್ಮೊಟ್ಟಿಗೂ ಎಲ್ಲಿರ್ದು ಇದ್ದ ಮುಟ್ಟ ನಮ್ಮೊಟ್ಟಿಗೆ ಪುನಃ ನಮ್ಮ ಮಾತೆರೆಗಳ ಒಂಜಿ ಬಾರಿ ಒಂಜಿ ಸಂಭ್ರಮ. ಅರೆಗೆ ನನಾತ್ ದೇವೇರು ನಮ್ಮ ತಲಪಾಡಿ ದಪ್ಪೆ ಗ್ರಾಮ ದೇವೇರು ನನಾತರಿಗೆ ಆಯುರಾರೋಗ್ಯ ಆಯುಷ್ಯ ಕೊಡ್ದು ಕಾಪಾಡೋದು ನಮ್ಮ ಮಾತೆಲ್ಲ ಹಾರೈಸಿ. ವಿಶ್ ಯು ಹ್ಯಾಪಿ ಬರ್ತ್ಡೇ ಜಿತಣ್ಣ, ಗಾಡ್ ಬ್ಲೆಸ್ ಯು. ಈಗ ಕಟ್ಟಡ ಸಮಿತಿ ಅಧ್ಯಕ್ಷ ಜಿತೇಂದ್ರ ಶೆಟ್ಟಿನ ಇನ್ನು 5ನೇ ವರ್ಷದ ಬರ್ತ್ಡೇ
ಎಂಕ್ಲೆ ಪೂರ ಬಾರಿ ಕುಸಿತ ದಿನ ಅಂಚಾದ ಎಂಕ್ಲು ಬಾರಿ ಕೊಸಿಟಾರಿಗೆ ಹ್ಯಾಪಿ ಬರ್ತ್ಡೇ ಅಧ್ಯಕ್ಷ ಏನಾರಿಗೆ ಎಂಕ್ಲು ಹ್ಯಾಪಿ ಬರ್ತ್ಡೇ. 5ನೇ ವರ್ಷದ ಪುಟ್ಟುಬರ್ಬ ಆಚರಣೆ ಮಂತೊಂದು ಪುನಃ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗೊತ್ತು ಮೇರೆಗೆ ಎಂಕಲ ವಿವೇಕ್ ಫ್ರೆಂಡ್ಸ್ ಸ್ಪೋರ್ಟ್ಸ್ ಕ್ಲಬ್ ವತಿರ್ದು ಹಾರ್ದಿಕ ಶುಭಾಶಯ. ವಿಶ್ ಹ್ಯಾಪಿ ಬರ್ತ್ಡೇ ಜಿತೇಂದ್ರ ಶೆಟ್ರೆ, ಹ್ಯಾಪಿ ಬರ್ತ್ಡೇ. ಮಾತರೆಗಳ ನಮಸ್ಕಾರ. ವಿವೇಕ್ ಫ್ರೆಂಡ್ಸ್ ಸ್ಪೋರ್ಟ್ಸ್ ಕ್ಲಬ್ದ ಎಂಕಲ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗೊತ್ತು ಮೇರೆಗೆ 5ನೇ ವರ್ಷದ ಬರ್ತ್ಡೇ. ಅರೆಗೆ 5 ವರ್ಷ ಆನೊಂದು ಪನ್ನಗನೆ ಎಂಕ್ಲೆಗ್ ಖುಷಿದ್ಯಾಂಡು ದಯಪಣ್ಣ ಜಕ್ಕಟ್ಟೆ ಜವನಿ ಇಂದುವೆ ವಿವೇಕ್ ಫ್ರೆಂಡ್ಸ್ ಸ್ಪೋರ್ಟ್ಸ್ ಕ್ಲಬ್ ಆರು ಅಧ್ಯಕ್ಷರಾದ ಎಂಕಲ ಕಟ್ಟಡ ಸಮಿತಿದ ಅಧ್ಯಕ್ಷರಾದ ಹಲವಾದ ಬೇಲ್ ಫ್ರೆಂಡ್ಸ್ ಸ್ಪೋರ್ಟ್ಸ್ ಕ್ಲಬ್ ಅರ್ನ ಕ್ರೀಡಾ ಜೀವನ ಸ್ಟಾರ್ಟ್ ಮಾಡ್ತದೆ. ತಮ್ಮ ಕ್ರೀಡಾಪಟು ಆದ ರಾಷ್ಟ್ರ ಮಟ್ಟದ ರಾಜ್ಯ ಮಟ್ಟದ ಹಲವಾರು ಮೆಡಲ್ ಗೆಂದಿನ ಜಿತೇಂದ್ರ ಶೆಟ್ಟಿಗೆ ಎಂಕಲ ವಿವೇಕ್ ಫ್ರೆಂಡ್ಸ್ ಸ್ಪೋರ್ಟ್ಸ್ ಕ್ಲಬ್ ವತಿರ್ದು ಹುಟ್ಟುಬರ್ಬದ ಹಾರ್ದಿಕ ಶುಭಾಶಯ. ಬರ್ಡೇ. ಸುಮಾರು ಸಾಧಾರಣ ಮಲ್ದೊಂದು ಪಿನಾರು ಕಟ್ ಆರೆಂಜ್ ಎಡಿಟಿಂಗ್ ಫ್ಯಾಕ್ಟ್ರಿದ ಓನರ್ ಆಯ್ನಂಚಿನ ನಮ್ಮ ಪ್ರೀತಿದ ಸಂತೋಷ್ ಶೆಟ್ರ್ ಇರಿಗೆ ತುಂಬ ಹೃದಯದ ಧನ್ಯವಾದಗಳು. ಆ್ಯಂಡ್ ನಮ್ಮ ವಿವೇಕಾನಂದ ಸ್ಪೋರ್ಟ್ಸ್ ಕ್ಲಬ್ ತಲಪಾಡಿ ಮುಕುಲು ಸೇರಿದ ಒಂಜಿ ಆತ್ ಫೋಟೋನು ಕಲೆಕ್ಟ್ ಮಾಡ್ತಿದ್ದಾರೆಗೆ ಒದಗಾದು ಕೊಡ್ತಾರೆ ನಿಖಿಲೆಗ್ಲ ತುಂಬ ಹೃದಯದ ಧನ್ಯವಾದಗಳು. ಆ್ಯಂಡ್ ಏರು ಮಾತ ತೋಟದ ಬರಿಟಾದಿಪ್ಪು ಪಂದ್ಯದ ಬರಿಟಾದಿಪ್ಪು ಕಂಡದ ಪೂನಿಟಾದಿಪ್ಪು ಕುಲೊಂದು ವಿಶ್ ಮಾಲ್ದಾರ್ 5ನೇ ವರ್ಷಕ್ಕೆ ಆ ಪ್ರೀತಿದಿದ್ದು ಉಡಲಿಡ್ದು ವಿಶ್ ಮಾಲ್ದಾರ್ ನಿಖಿಲೆಗೆ ಪೂರ್ಯರಿಗ್ಲ ಧನ್ಯವಾದಗಳು ಕಲ್ಪನೊಂದು ಕಾರ್ಯಕ್ರಮ ನನ್ನ ಶುರು ಹೊಡು ಬಂದಲೆ ದಯಪನ್ನಗ ತುಳುನಾಡದ ಸಂಸ್ಕೃತಿ ಅಂಚನೆ ಭಾರತೀಯ ಸಂಸ್ಕೃತಿ ಒಬ್ಬೇ ಒಂಚಿ ಎಡ್ಡೆ ಕಜ್ಜ ಶುರು ಅವಡು ನಾಡ ದೀಪನು ಅರ್ಲಾವನ ಮುಖೇನ ಅಂಚಿಡದವರ ಪುಜಾತ್ ಹಿರಿಯಕಲು ಸೇರೊಂದು ಇತ್ತೆ ದೀಪನು ಅರ್ಲಾವನ ಮುಖೇನ ಈ ಒಂಚೆ ಕಾರ್ಯಕ್ರಮನ ಪ್ರಾರಂಭಿಸ ಒಂದುಲೇರು. ನಮ್ಮ ವಿವೇಕಾನಂದ ಫ್ರೆಂಡ್ಸ್ ಕ್ಲಬ್ದ ಅಧ್ಯಕ್ಷರಾಣಿಂಚಿನ ಶ್ರೀಯುತ ವಿನೋದ್ ಕುಮಾರ್ ಶೆಟ್ರ್ ಮಲ್ತದ ವೇದಿಕೆಗೆ ಬರಡು ಅಂಚನೆ ಶಕ್ತಿ ಭಾರತಿ ವ್ಯಾಯಾಮ ಶಾಲೆದ ಸದಸ್ಯರಾಣಿಂಚಿನ ಶ್ರೀ ಹೇಮಚಂದ್ರ ಬಬ್ಬುಕಟ್ಟೆ ಮಲ್ತದ ಇರು ವೇದಿಕೆಗೆ ಬರಡು ದಯಬನ್ನಗ ಶಕ್ತಿ ಭಾರತಿಡ್ ನಮ್ಮ ಜಿತನನ ಸಾಧನೆ ಒಂಜಿ ಆತುಂಡು ಅಂಚಿಡದವರ ಆ ಶಕ್ತಿ ಭಾರತಿದ ಒಂಜಿ ಮೆಂಬರ್ಲ ನಮ್ಮೊಟ್ಟಿಗೆ ಉಪ್ಪೋಡು ಅಂಚನೆ ಜಿತನ್ನೆ ಕುಡಂಜಿ ಆತ್ ಬೇಲೆ ಮಲ್ದಿನಂಚಿನವು ನಮ್ಮ ಉಳ್ಳಾಳ ಒಳೆಯ ಬಂಟರ ಸಂಘ ಈ ಸಂಘದ ಅಧ್ಯಕ್ಷರಾನೆಂಚಿನ ಶ್ರೀ ರವೀಂದ್ರ ರೈ ಕಲ್ಲಿಮಾರು ಮಲ್ತದ ಈ ಒಂಜಿ ಮಲ್ಲಗದ್ದಿಗೆ ಬರುಡು ಅಂಚನೆ ಕುಡವಂಚಿ ನಮ್ಮ ಜಿತನ್ನೇ ಸಾಧನ ಮಲ್ಪರೆ ಅತ್ತಂಡ ಜನಕಲ್ನ ಸೇವೆ ಮಲ್ಪರೆ ಅವಕಾಶ ಕಲ್ಪಿಸಾದು ಕೊಡ್ತೀನಿ. ಈ ಭಾಗದ ಬಿಜೆಪಿ ಅಂತ ಹೇಳಿದವರ ಬಿಜೆಪಿದ ನಮ್ಮ ಮಂಗಳೂರು ವಿಧಾನಸಭಾದ ಅಧ್ಯಕ್ಷರೇನೆಂಚಿನ ಎನ್ನ ಪ್ರೀತಿದ ಜಗದೀಶ್ ಆಳ್ವ ಕುವೆತ ಬೈಲು ದಯಮಾಲ್ತಿ ಒಂಚಿ ಮಲ್ಲಗದ್ದಿಗೆ ಬರಡು ದೇವದಾಸ್ ಭಂಡಾರಿ ಮಾಜಿ ಗವರ್ನರ್ ಮಂಗಳ ಗಂಗೋತ್ರಿ ಲಯನ್ಸ್ ಕ್ಲಬ್ದ ಮಾಜಿ ಗವರ್ನರ್ ಎಂಚಿನ ಶ್ರೀ ದೇವದಾಸ್ ಭಂಡಾರ್ಲಿನ ಪ್ರೀತಿಪೂರ್ವಕವಾದ ವೇದಿಕೆಗೆ ಲೆತ್ತೊಂದುಲ್ಲ ಅಂಚನೆ ಜಿತನನ ಅಮ್ಮ ಅರ್ಬಿ ಸುಮಿತ್ರಾ ಶೆಟ್ರ್ ಮಲ್ಲಗದ್ದಿಗೆ ಬರಡು ಬರೀ ವ್ಯಕ್ತಿ ಮಲ್ಲ ಸಾಧನೆಯನ್ನು ಮಲ್ಪುನಿರ್ದಲ್ಲ ಇಲ್ಲಡು ತನಕ ಜನ್ಮ ಕೊರ್ನಂಚಿನ ಪಪ್ಪ ಅಮ್ಮ ಎನ್ನ ಮಗೆ ಬಿಯಾಗ ಜನ್ಮ ಕೊರ್ನೆಕ್ ಸಾರ್ಥಕ ಅಂತ ಬಂದಿರ ಒಂದು ಮಾರಿಮಲ್ಲ ಸಾಧನೆಗೆ ಅಂಚಿನ ಅರ್ನ ಅಮ್ಮ ಅರ್ಬಿ ಸುಮಿತ್ರಾ ಶೆಟ್ರ್ ನಮ್ಮೊಟ್ಟುಗುಲ್ಲೇರು ಅರ್ನ ಕೈಯಾರೆ ವೇದಿಕೆ ಉಡುಪಿನಂಚಿನ ಗಣ್ಯರ್ನ ಮುಖೇನ ಈ ಒಂಚಿ ದೀಪನು ಅರ್ಲಾರೆ ನಮ್ಮ ದುಂಬು ಬಂದುಲ್ಲ ಬಂದುಲೆ
ಅಂಚನೆ ನಮ್ಮ ಉಳ್ಳಾಳ ವಲಯ ಬಂಟರ ಸಂಘದ ಮಾಜಿ ಅಧ್ಯಕ್ಷರ ಎಂಚಿನ ಶ್ರೀಯುತ ಸುರೇಶ್ ಚೌಟಿರು ನಮ್ಮೊಟ್ಟಿಗೆ ಸೇರೋಣ ಬಂದಿಡ ವಿನಾಯಿತ ಮಲ್ತಂದುಲ್ಲ ಸುರೇಶ್ ಚೌಟಿರು ಮುಕ್ಕಲ ಮಾತೇರ್ನಲ್ಲ ಕೂಡು ವಿಕೆಟ್ ಬಂದುಲ್ಲ ಇತ್ತೆ ಪುರ್ಲುದ ದೀಪನು ಅರ್ಲಾರ ಬಂದುಲ್ಲ ತಲಪಾಡಿದ ಅಪ್ಪೆ ದುರ್ಗಾ ಪರಮೇಶ್ವರ ಮಾತೆಗೆ ಪುಡ್ಡ ಬುರುಂದು ಅರ್ಲಾಯನಂಚಿನ ದೀಪೊಡು ಸಾನ್ನಿಧ್ಯ ಉಪ್ಪಿನವು ಆದಿಮಾಯನಗೆ ಬ್ರಹ್ಮ ವಿಷ್ಣು ಮಹೇಶ್ವರನ ಕೃಪಾ ಕಟಾಕ್ಷ ಜಿತೇಂದ್ರಣ್ಣನ ಮಿತ್ ಸದಾ ಉಪ್ಪಡ್ ಪನ್ಪನೊಂದು ಕಾರ್ಯಕ್ರಮನ ದುಂಬು ತೊಂದಲ ಬಂದುಲೆ ನನ್ನ ದುಂಬುಗು ಜಿತೇಂದ್ರಣ್ಣನ ಹಿತೇಶಿನ ಕ್ಲೋಂಜಿ 8 ಜನ ಉಳ್ಳೇರು ಅವಿಟ್ಟು ಸುರುಕಾದ ನಮ್ಮ ಉಳ್ಳಾಳ ವಲಯ ಬಂಟರ ಸಂಘ ಆರು ಜಾತ್ 4 ವರ್ಷದಾತ ಕೆಲಸ ಮಲ್ತದ್ದು ಒಂಜಿ ಪೊರ್ಲುದ ಸಹ ಬಂಟೆರ್ನ ಸಹಕಾರಡ್ ಒಂಜಿ ಪೊರ್ಲುದ ಕಟ್ಟಡನು ಒಂಜಿ ಬಂಟರ ಭವನನು ಈ ಒಂಜಿ ಸಮಾಜಕ್ಕೆ ಕೊರ್ನಂಚಿನ ಸಾಧನೆಲ್ಲ ಮುಲ್ಪ ಉಂಡು ಅಂಚೆ ಹೇಳಿದವರ ನಮ್ಮ ಉಳ್ಳಾಳ ವಲಯ ಬಂಟರ ಸಂಘದ ಅಧ್ಯಕ್ಷರೇನಂಚಿನ ರವೀಂದ್ರ ರೈ ಹರೇಕಳ ರವೀಂದ್ರ ರೈ ಸರ್ ಕಲ್ಲಿಮಾರೆ ಸರ್ ಈರು ನಮ್ಮ ಅನ್ನೆರ್ನ ಬಗ್ಗೆ ರಡ್ಡು ಮಾತಾರ ನಮಸ್ಕಾರ ಬಾರಿ ಒಂಜಿ ಸಂತೋಷದ ಕೂಟಡು ನಮ್ಮ ಮಾತ ಹಿರಿಯಕ್ಲೆ ಕಿರಿಯಕ್ಲೆ ಮಾತೆರ್ಲ ಒಟ್ಟಾದೆ ಏಕ ಮನಸ್ಸಡು ಮುಳು ಸೇರ್ದುಲ್ಲ ಅಂಚಾದೆ ಇಂದೊಂಜಿ ದೇವರನ ಪೂಜೆ ಎಂದು ಬಂಡ ಖಂಡಿತ ತಪ್ಪ ಒಂದು ಎಂದು ಬಂಡ ಭಾರಿ ದುಮ್ಮುಡ್ದೊಂಜಿ ನಮ್ಮ ಪಣ್ಣೊಂದು ಬತ್ತಿನೊಂಜಿ ಪಾತೆರ ಉಂಡು ಸಂತೋಷಂ ಜನಯೇತ್ ಪ್ರಾಜ್ಞಾ ತದೇವ ಈಶ್ವರ ಪೂಜನಮು ಮನುಕುಲಕ್ಕೂ ಸಂತೋಷವನ್ನು ಕೊರ್ಪುನಂಚಿನ ಮಾತಾ ಕಾರ್ಯಕ್ರಮಲ ಅವು ದೇವತಾ ಕಾರ್ಯಕ್ರಮ ಅಂದು ಪಣ್ಣೊಂದು ಬತ್ತೇರಿ ಅಂಚಾದೆ ಇಂದುಲ ಒಂಜಿ ದೇವತಾ ಕಾರ್ಯಕ್ರಮ ಅಂದು ಬಂಡ ಖಂಡಿತ ತಪ್ಪ ಒಂದು ಅಂಚಾದೆ ನಮ್ಮ ವಿವೇಕ್ ಯಂಗ್ಸ್ಟರ್ಸ್ ಮಾತಾ ಜವಣಿರು ಮಸ್ತ್ ಜನ ಮೂಲ ಉಳ್ಳೇರಿ ಈ ಜವಣಿರು ಮಾತ ಸೇರ್ದು ಈ ಒಂಜಿ ಎಡ್ಡೆ ಕೆಲಸವನ್ನು ಮಲ್ತೇ ಇರತ್ತ ಅಕ್ಲೆಗೆ ನಮ್ಮ ಮಾತೆಲ್ಲ ಪ್ರಥಮವಾದ ಧನ್ಯವಾದನು ಕೊರಡು ಬೊಕ್ಕೊಂಜಿ ದುಂಬತ್ತ ನಮ್ಮ ಈ ಜಿತೇಂದ್ರ ಶೆಟ್ಟರಿಗೆ ಏರು ಜನ್ಮ ಕೊಡ್ತಾರ ಆ ಅಪ್ಪೆ ಅಮ್ಮನ ನಾವು ದುಂಬತ್ತ ನೆನಪು ಮಲ್ಪಡು ದಾಯಂದು ಬಂಡ ಏರು ಸುಪುತ್ರಂ ಕುಲದೀಪಕಂ ಕುಪುತ್ರಂ ಕುಲನಾಶಕಂ ಒಂದು ಬಂಡೇರು ಎಡ್ಡೆ ಮಗೆ ಕುಲನು ಉದ್ಧಾರ ಮಲ್ಪೆಗೆ ಕೆಟ್ಟ ಮಗೆ ಕುಲನು ನಾಶ ಮಲ್ಪೆಗೆ ಇನ್ನಿ ಜಿತೇಂದ್ರ ಶೆಟ್ಟಿ ನಂಚಿನ ಮಗೆ ಕುಲನು ಉದ್ಧಾರ ಮಲ್ಪಡ ಒಟ್ಟಿಗೆ ಸಮಾಜಗಾತಿ ಕೊರ್ಪಣಂಚಿನ ಸಮಾಜದಾತಿ ಎಡ್ಡೆ ಕೆಲಸ ಮಲ್ಪಣಂಚಿನ ಕೆಲಸದಾರ ಮಲ್ತೊಂದುಲ್ಲೇರು ಅಂಚಾದೆ ಆ ಜನ್ಮ ಕೊರ್ನಂಚಿನ ಅಪ್ಪೆ ಅಮ್ಮೆ ಇನ್ನು ಧನ್ಯತಾ ಭಾವನೆಡೆ ಏನು ತೋಂದುಳ್ಳೇರು ಮಲ್ಪಿನವನು ಭಾರಿ ಖುಷಿಟ್ಟು ಈ ಸಂದರ್ಭ ನಮ್ಮ ಪನೋಲಿ ಮುಖ್ಯವಾದ ಬಂದುಳೆ ಈ ನಮ್ಮ ದೀರ್ಘಾಯುಷ್ಯಡು ಅವು 10 ವರ್ಷ ಆದಪ್ಪು ದಶಮಾನೋತ್ಸವನ ಮಲ್ಪುವ 25 ವರ್ಷ ಉಂಡು ಅವು ನಮ್ಮ ಸಿಲ್ವರ್ ಜುಬ್ಲಿ ಬೆಳ್ಳಿ ಹಬ್ಬ ನಮ್ಮ ಮಲ್ಪುವ 50 ವರ್ಷಡು ನಮ್ಮ ಚಿನ್ನದ ಹಬ್ಬ ಸ್ವರ್ಣ ಮಹೋತ್ಸವನ ಮಲ್ಪುವ 75 ವರ್ಷ ಬಂದಾಗ ನಮ್ಮ ರಜತ ಮಹೋತ್ಸವನ ಮಲ್ಪುವ 100 ವರ್ಷ ವಜ್ರ ಮಹೋತ್ಸವನ ಮಲ್ಪ ವಜ್ರ ಮಹೋತ್ಸವನ ಮಲ್ಪ ಅಂಚನೆ 100 ವರ್ಷ ಬಂದಾಗ ಶತಮಾನೋತ್ಸವನ ನಮ್ಮ ಆಚರಣೆ ಮಲ್ಪುವ
ಇದು ದಾಯ ದುಂಬುಡ್ದು ಇತ್ತ ಮುಟ್ಟ ಆಚರಣೆ ಮಲ್ತಂದು ಬತ್ತಿருந்து ಬಂಡ ಆ ಕಾಲಘಟ್ಟ ಉಂಡತ ಅವು ಸಂಕ್ರಮಣ ಕಾಲ. ಆ ಸಂಕ್ರಮಣ ಕಾಲಡು ಮನುಷ್ಯ ಅವಡು ಸಂಘ ಸಂಸ್ಥೆಲ ಅವಡು ಅವು ಬದಲಾವಣೆ ಆಪುಡಿಗೆ ಆ ಕಾಲಘಟ್ಟಡು ವ್ಯಕ್ತಿ ಬದಲಾವಣೆ ಹೊಂದುವಿಗೆ ಅಂಚಾದ ಪುನಗ ಆ ಕಾಲಘಟ್ಟವು ಭಾರಿ ವಿಶೇಷತೆ ಉಂಟು. ಆ ಒಂಜಿ ದೃಶ್ಯಡ್ ಈ ಜಿತೇಂದ್ರ ಶೆಟ್ಟಿನ ಆಯುಷ್ಯದ ಈ 50ನೇ ವರ್ಷನು ಭಾರಿ ಒಂಜಿ ಪೊರ್ಲುಡು ಈ ಸಂದರ್ಭಡು ಅಕಲೆ ಆಚರಣೆ ಮಲ್ತೊಂದು ಉಳ್ಳೇರಿ ಪುಟ್ಟು ಪರ್ಬ ಅಂದ ನಮ್ಮ ಐನ ಆಚರಣೆ ಮಲ್ತೊಂದು ಉಲ್ಲ. ಈ ಸಂದರ್ಭಡು ನಮ್ಮ ಈ ಒಂಜಿ ವಿಚಾರನು ಮುಖ್ಯವಾದ ಈ ಮನುಷ್ಯನ ದೀರ್ಘಾಯುಷ್ಯಡು ಬಾಲ್ಯ ಯೌವನ ಗೃಹಸ್ಥ ವೃದ್ಧಾಪ್ಯ ಅಂದ 4 ಹಂತಲು. ಬಾಲ್ಯ ಅವು ಕುಶಾಲ್ಡ್ ಪೋಪುಂಡು ಗೊತ್ತಾಪುಜಿ. ಯೌವನ ಅವು ಬೊಕ್ಕೊಂಜಿ ರೀತಿಯ ಕುಶಾಲ್ಡ್ ಪೋಪುಂಡು ಅವುಲ್ಲ ನಮ್ಗೆ ಗೊತ್ತಾಪುಜಿ. ಬೊಕ್ಕ ಕಡೆಯತ ವೃದ್ಧಾಪ್ಯ ಉಂಡತ್ತ ಆ ವೃದ್ಧಾಪ್ಯಡು ದಾದಾನ ಒಂಜಿ ಎಡ್ಡೆ ಕೆಲಸ ಮಲ್ಪಡುದಂಡ ದೇಹ ನಮ್ಮ ನಿಯಂತ್ರಣ ಉಪ್ಪುಜಿ ಅಂಚಿನ ಈ ಮೂಜಿ ಹಂತಲು ಬುಂಡ ಈ ಹಂತ ಉಂಡತ್ತ ಗೃಹಸ್ಥ ಜೀವನ ಕಾಲ ಭಾರಿ ಶ್ರೇಷ್ಠವಾಯಿನ ಒಂಜಿ ಕಾಲ. ಈ ಕಾಲನು ಹೊಂದುದು ಒಂಜಿ ವ್ಯಕ್ತಿ ಉತ್ತಮನ ಮಧ್ಯಮನ ಅಧಮನ ಆಯರೆ ಸಾಧ್ಯ ಉಂಡು. ಅಂಚಾದೆ ಆ ಸುದೀರ್ಘವಾಯಿನ ಈ ದಾಂಪತ್ಯ ಜೀವನದ ಈ ಗೃಹಸ್ಥ ಜೀವನದ ಕಾಲ ಉಂಡತೆ ಇದು ಭಾರಿ ಒಂಜಿ ಶ್ರೇಷ್ಠವಾಯಿನ. ಯಾನ್ ನೇನು ದಾಯ ಪಂಡೊಂದು ಉಲ್ಲೇಂದು ಬಂಡ ಜಿತೇಂದ್ರ ಶೆಟ್ಟಿ ಕಾರ್ನ ಬುಡೆದಿ ಜೋಕುಲು ಮತ್ತು ಆಕಲ ದಾಂಪತ್ಯ ಜೀವನ ಮುಖ್ಯವಾದ ಇತ್ಯದ ಜವನರಿಗೆ ಮಾತೆರೆಗಳ ಗೊತ್ತುಪೋಡು. ಮದಿಮೆ ಆನಗ ಗುರು ಹಿರಿಯಕಳನ್ನು ದುಂಬುದೀದು ದೇವರನ್ನು ಪ್ರಾರ್ಥನೆ ಮಲ್ತೊಂದು ಬಂಧುವರ್ಗದನ್ನು ಮಾತ್ರ ಸೇರಿಸ ಒಂದು ಒಟ್ಟಾದೆ ಅಕ್ಕಲ್ನ ಆಶೀರ್ವಾದಡು ದೇವರನ್ನ ಅನುಗ್ರಹಡು ನಮ್ಮ ಮದಿಮೆ ಆವಡು ಅಂದು ಬಂದ್ಬಿಟ್ಟು ನಾವು ಒಂದು ಭಾರಿ ಎಚ್ಚರಿಕೆದ ಪಾತೆರ ಇಂಚ ದಯಮಾಡ ಧರ್ಮಗ್ರಂಥಲ್ಲ ಪಣಂದು ಬರ್ತೀನಿ ಗುರು ಹಿರಿಯರಂ ಕೇಳದೆ ಬಂಧು ಜನಗಳಂ ಒಳ್ದು ಆಧರಿಸದೆ ಗೈದ ವಿವಾಹಂ ಕೊನೆಯಲ್ಲಿ ದುಃಖ ಕಾರಣ ಅಪ್ಪುದು ಅಂಚಾದೆ ವಾ ಜವನೇರೇ ಆವಡು ಏಪಲ ಜನ್ಮ ಕೊರ್ನಂಚಿನ ಅಪ್ಪೆಮ್ಮನ ಅಲಕ್ಷ್ಯ ಮಲ್ತದೆ ಏಪಲ ಮದಿಮೆ ಆಯರೆ ಬಲ್ಲಿ ಇಂದು ಬಲ್ಪಿನ ಸಂದೇಶನು ಇನಿ ಜಿತೇಂದ್ರ ಶೆಟ್ಟಿ ನಂಚಿನ ದಂಪತಿಲಿ ನಿಕ್ಲೆ ಕೊರೊಂದುಲ್ಲೇರಿ ನೆನೆ ನಮ್ಮ ಮಾತೆಲ್ಲ ನೆನಪದಿಯೋಡು ಬನ್ಪುನ ಪಾತೆರನು ಯಾನು ಈ ಸಂದರ್ಭ ಪನ್ನೊಂದುಲ್ಲೆ ಪನಿ ದುಂಬು ಬೋನಾಗ ಅಕಲ ದಾಂಪತ್ಯ ಜೀವನ ಯಾನು ತೂವೊಂದುಲ್ಲೆ ಭಾರಿ ಒಂಜಿ ಸಾಮರಸ್ಯದ ಜೀವನ ಒರಿ ಅರ್ಥ ಮಲ್ತೊಂದು ಒರಿಯನ ಮನಸ್ಸಿನ ಒರಿ ಅರ್ಥ ಮಲ್ತೊಂದು ಭಾರಿ ತಾಳ್ಮೆಡು ಹೊಂದಾಣಿಕೆಡು ವಾರೀತಿದ ಲೋಪ ದೋಷಲ ಇಜ್ಜಂದೆ ಜೋಕ್ಲಿನ ಭಾರಿ ಪೊರ್ಲುಡು ವಿದ್ಯೆ ಬುದ್ಧಿ ಕೊರೊಂದು ಇಡೆ ಮುಗಿದಿಜಿ ಭಾರಿ ಇದು ಮುಂದುವರಿಯೊಂದು ಉಂಡಾತಿ ಆಂಡಲ ಭಾರಿ ಪೊರ್ಲುಡು ಅಕಲ ಆ ಗೃಹಸ್ಥ ಜೀವನದ ಕಾಲನು ಇತ್ತೆ ಮುಂದುವರಿಸೊಂದೇ ಉಳ್ಳೆರಿ ಆ ಒಂಜಿ ಕಾಲಘಟ್ಟ ಇಂಚನೆ ಎಡೆಡ್ಡೆ ಸಾಧನೆ ಎಡೆಡ್ಡೆ ಕೆಲಸವನ್ನು ಮಲ್ತೊಂದು ಮುಂದುವರಿಯಾಡಿ ಎಂಗ್ಲ ಆರಾಧನೆ ಮಲ್ತೊಂದು ಬತ್ತಿನ ದೇವರ ಮಾತ ಅಕ್ಲೆಗೆ ಆ ಒಂಜಿ ಅನುಗ್ರಹನ ಕೊರಡೊಯ್ಯಾನ ಸಂದರ್ಭ ಪಣಂದುಲ್ಲೆ ಬೊಕ್ಕ ಒಂಜಾತ್ ಸಾಧನೆಲೇನೆ ಇತ್ತೆ ನಮ್ಮ ತುಯ್ಯ ಮುಖ್ಯವಾದ ಬೇತೆ ಬೇತೆ ಸಂಘ ಸಂಸ್ಥೆಲೆಡೆ ಆರು ಕೆಲಸ ಮಲ್ತನ ಅನುಭವಿ ಮುಖ್ಯವಾದ ನಂಗೆ ಗೊತ್ತುಂಡು ಎಂಗ್ಲ ಮಂಗಳ ಗಂಗೋತ್ರಿ ಲಯನ್ಸ್ ಕ್ಲಬ್ ಇಡ್ಲ ಆರು ಅಧ್ಯಕ್ಷ ಅದು ಕೆಲಸ ಮಲ್ತದೆ ಆ ಕ್ಲಬ್ದ ಘನತೆ ಗೌರವ ಎಂಚಿನ ಉಂಡ ಐನ ದೆರ್ತದೆ ಪತ್ತದೇರಿ ಐಕ್ ಆ ರೀತಿಯ ತೊಂದರೆ ಆಹೊಂದಲೆ ಕಾರ್ ತೂವೊಂದೇರಿ ಆಯ್ತು ಬೊಕ್ಕ ನಮ್ಮ ಉಳ್ಳಾಲ ವಲಯ ಬಂಟರ ಸಂಘ ಅಂತ ನಾವು ಉಂಡು ಉಳ್ಳಾಲ ವಲಯ ಬಂಟರ ಸಂಘಗೂ ಇನಿ ಭಾರಿ ಮಲ್ಲ ಕಟ್ಟಡ ಆತನಿಂದಾಂಡ ಒಂಜಿ ಉಳ್ಳಾಲ ವಲಯ ಬಂಟರ ಸಂಘಗೂ ಇನಿ ನಮ್ಮ ನಾಡಿಡು ಒಂಜಿ ಎಡ್ಡೆ ಪುದರು ಉಂಡು ಅಂದಾಂಡ ಭಾರಿ ಜನಕ್ಕೂ ಕೆಲಸ ಮಲ್ತೇರಿ ಒರಿಯಿಂದತ್ತೆ ಒಂದು ಒರಿಯಡ್ದ ಆಪಣಂಜಿನ ಕೆಲಸ ಅಂದ್ರೆ ಜಿತೇಂದ್ರ ಶೆಟ್ಟರ್ ಮಾತ್ರ ಮಲ್ತೇರಿಂದತ್ತೆ ಮಾತ ಜನಕ್ಕೂ ಮಲ್ತೇರಿ ಆಂಡ ನೆಟ್ ಜಿತೇಂದ್ರ ಶೆಟ್ಟರ್ನ ಒಂಜಿ ಕೊಡುಗೆ ಭಾರಿ ಮಲ್ಲ ಉಂಡು ಅಂತ ಬಂದ್ಬಿಟ್ಟೆ ನಾನು ಈ ಸಂದರ್ಭಡು ಪಣಿಯರು ಬಹಳ ಸಂತೋಷ ಪಡೆ ಒಂದಿಲ್ಲ ಅದರ ಅಂಚಾದಿ ಆರು ಅವು ದಾಯೆಂದು ಬಂಡ ಈ ಸಂಘಟನೆಯಿಂದ ಬಂಡ ಒಟ್ಟಾರೆ ನಾವು ಸಂಘಟನೆ ಮಲ್ತಂಡ ಪ್ರಯೋಜನ ಇಜ್ಜಿ ಐಕೆಡ್ಡೆ ನಾಯಕತ್ವ ಬೇಡು ನಾಯಕತ್ವ ಉಪ್ಪೋಡು ಆಂಡ ಆಯೆ ಮಾತುಗಾರೆಲ್ಲ ಆದುಪ್ಪೋಡು ಎಡ್ಡೆ ಧೈರ್ಯಲ ಆಗಬೋಡು ಆ ಒಂಜಿ ಸಂಘಟನೆ ಮಲ್ಪುನ ಚಾಕಚಕ್ಯತಲ ಆ್ಯಡ್ ಆಗ್ಬೋಡು ಇನ್ನು ಮಾತಾಡ ಇತ್ತನ್ನ ಮಾತಿರಲ್ಲ ಒಟ್ಟಾದ ಕೊಣುಪುನಂಚಿನ ಒಂಜಿ ಗುಣ ವಿಶೇಷತೆ
ಎಂತಲಾಡ ಉಪ್ಪಡು ನೇನು ಮಾತ ನಮ್ಮ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗುತ್ತು ಐನು ಮೂಲು ಪ್ರಯೋಗ ಮಲ್ತದೆ ಎಂಕ್ಲ ಉಳ್ಳಾಲ ಬಂಟರ ಸಂಘಗಳ ಒಂದು ಎಡ್ಡೆ ಉದರ ಕೊಣತಿದ್ದು ಬಂದಿರೆ ತುಂಬ ಭಾರಿ ಸಂತೋಷ ಆ ಒಂದುಂಡು ಆಯ್ತ ಒಟ್ಟಿಗೆ ಆರು ಒಂಜಿ ಪದವೀಧರ ಅದು ಒಂಜಿ ಬೀದಿ ಹೋಕೆ ಆತ ಜರಾರು ಪದವೀಧರ ಅದು ಒಂಜಿ ಎಡ್ಡೆ ಕೃಷಿಕೆಲ ಆತಿರು ಒಂಜಿ ಎಡ್ಡೆ ಫೈನಾನ್ಸ್ ನೇನು ಕಟ್ಟದು ಕಂಪೆನಿನ ಕಟ್ಟದು ಐಟ್ಲ ಎಡ್ಡೆ ದುಡಿಮೆ ಮಲ್ತದೆ ಆ ಸಂಸ್ಥೆಲ್ಲ ಎಡ್ಡೆ ಮಲ್ಪಣಿಂಚಿನ ಒಂಜಿ ಕೆಲಸವನ್ನು ನಮ್ಮ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗೊತ್ತು ಮಲ್ತದೇರೆ ಆಯ್ತಾ ಒಟ್ಟಿಗೆ ಒಂಜಾತೆ ದೇವಸ್ಥಾನಲೊಪ್ಪು ಆ ದೇವಸ್ಥಾನದ ಜೀರ್ಣೋದ್ಧಾರ ಕಾರ್ಯಡ್ಲಾರೆ ಭಾಗ್ಯಾದೆ ಆ ದೇವಸ್ಥಾನ ಎಡ್ಡೆ ಮಲ್ಪಣಿಂಚಿನ ಕೆಲಸವನ್ನ ಮಲ್ತಿದ್ದೇನೆ ಪಂಪಣಿಯಾನೆ ಈ ಸಂದರ್ಭಡು ನೆನಪು ಮಲ್ತೊಂದಲೆ ಆತೆ ಅತ್ತಂದೆ ಆರು ಮಾತ ಅಂದರೆ ಬಾರಿ ಒಂಜಿ ಧೈರ್ಯಶಾಲಿ ಆರು ಏರಡ ಎಂಚ ಪಾತೆರಡು ಪಂಪಣ ಮಾತ ಬುದ್ಧಿವಂತಿಕೆಲ್ಲ ಆರಡ ಉಂಡು ಆರನ್ನು ಸರಿಯಾನೆ ತೆರಿಯೊಂದೆ ಅಂಚಾದೆ ಎಂಕ್ಲ ಕಟ್ಟಡಗು ಓಳೋಲೆ ಏರೇರೆ ದಾನಿಗಳನ್ನು ಪತ್ತೊಡ ಆ ದಾನಿಗಳನ್ನು ಕೊಡುಗೆ ಈ ದಾನಿలను ಪತ್ತೊಡ ಆತ್ಮಲ ಸುಲಭದ ಕೆಲಸಲ ಅತ್ತೆ ಐನು ಪತ್ತೊಡುದನ ಆ ಒಂಜಿ ರೀತಿದ ಚಾಕಚಕ್ಯತೆ ಇಟ್ಟು ಬೋಡು ಐನು ಮಾತಾರು ಪ್ರಯೋಗ ಮಲ್ತೊಂದು ಇತ್ತೇರೆ ಸಂಘಟನೆಗೆ ಎಡ್ಡೆ ಒಂಜಿ ನಾಯಕತ್ವಲಾರು ಕೊಡ್ತೇರೆ ಇಂಚನೆ ಮಾತ ಇತ್ತೆನಿಗಳು ಮಾತ ಮೂಲು ಸೇರ್ದೆ ಒಂಜಿ 5 ವರ್ಷದ ಆರ್ನ ಪುಟ್ಟುಬರ್ಬವನ್ನು ಆಚರಣೆ ಮಲ್ತದೆ ಆರ್ನ ಎಂಚಿನ ಆದರ್ಶಗಳು ಉಂಡ ಐನು ಸಮಾಜಕ್ಕೂ ತೆರಿಪವನಿಂಚಿನ ಕೆಲಸವನ್ನು ನಿಖಲು ಮಲ್ತೊಂದು ಉಳ್ಳಾರ್ನಂಡ ಈ ಯೋಗ ಭಾಗ್ಯ ಮಾತೆರಗಳ ತಿಕ್ಕುಜಿ ಈಗ ಎನ್ನ ಒಂಜಿ 50ನೇ ವರ್ಷ ಮಲ್ಪಡೋದು ಹಿಂಗೆ ಮನಸ್ಸಿತ್ತ ಮಲ್ಪುಜೇರಿ ಆಂಡ ಆಯ್ಕೊಂಜಿ ಯೋಗ ಬೋಡು ಐಕೊಂಜಿ ಯೋಗತ್ತಿನ ಆ ಭಾಗ್ಯ ಸೇರ್ದು ಬರ್ಬಂಡು ಇತ್ತದ ಮಾತ ಈ ಜವನೇರನ ಮಾತ ತುನಗೆ ಭಾರಿ ಖುಷಿ ಅಂಡಿ ಭಾರಿ ಒಂಜೇ ರೀತಿಯ ಜವನೇರಿ ಭಾರಿ ಒಂಜಿ ಉಲ್ಲಾಸೋಡು ಭಾರಿ ಸಂತೋಷಡು ಈ ಒಂಜಿ ಕೆಲಸ ನಕಲು ಮಲ್ತದೇ ಇರತ್ತ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗೊತ್ತದ ಆರ್ನ ಒಂಜಿ ಆದರ್ಶನು ಸಮಾಜಕ್ಕೂ ತೊಯ್ಪಾದ ಕೊಡ್ತೇರತ್ತ ಇನ್ನು ಭಾರಿ ಒಂಜಿ ಖುಷಿ ಆಯ್ನ ಒಂಜಿ ವಿಚಾರ ನೆಕ್ಕೆ ನಾವು ಮಾತಿರಲ್ಲ ಏಕ ಮನಸ್ಸಡಿ ಚಪ್ಪಾಳೆ ತಟ್ಟದು ನಮ್ಮ ಅಭಿನಂದನೆ ಸಲ್ಲಿಸಾವ ಅಂದ ಅಂಚನೆ ಮಿತ್ತಗೆ ಆರೆಗೆ ದೀರ್ಘಾಯುಷ್ಯನು ಕರಡಿ ಭಗವಂತೆ ಇಂದು ಭಾರಿ ಮುಖ್ಯ ದಾಯಂದ ನಂಗೆ ಉವೇ ಒಂಜಿ ಅಡ್ಡ ಕೆಲಸವನ್ನು ಮಲ್ಪಡುದಾಂಡ ದೈಹಿಕವಾಯಿನಂಚಿನ ಆರೋಗ್ಯ ಮಾನಸಿಕವಾಯಿನಂಚಿನ ನೆಮ್ಮದಿ ಸಾಮಾಜಿಕವಾಯಿನಂಚಿನ ಶ್ರೇಯಸ್ಸು ಆರ್ಥಿಕವಾಯಿನಂಚಿನ ಸಂಪತ್ತು ಮಾತ ನಂಗೆ ಒದಗದು ಬರಡು ಅವಿನ ಮಾತ ಎಂಕ್ಲ ಆರಾಧನೆ ಮಲ್ತೊಂದು ಬತ್ತಿನಂಚಿನ ದೇವರು ಆರೆಗೆ ಒದಗಿಸಾದ ಕೊರಡೆ ಆರ್ನ ಆ ಒಂಜಿ ದಾಂಪತ್ಯ ಜೀವನ ಇದೇ ರೀತಿ ನನಾತ್ ಪೊರ್ಲುಡು ನಡಪಡೆ ಆರೆ ಮಿತ್ತಿಗೆ 5 ವರ್ಷತ್ತೆ 75 ವರ್ಷತ್ತೆ 100 ವರ್ಷದ ಆಚರಣೆ ಮಲ್ಪಣಿನ ಸೌಭಾಗ್ಯ ಆರೆಗೆ ಆ ಭಗವಂತೆ ಅನುಗ್ರಹಿಸಡು ಪಣ್ಣದೆ ಪಣ್ಣೊಂದು ಎನ್ನ ರಡ್ಡು ಪಾತ್ರಗಳು ಉಂಟವೆ ಮಾತರೆ ಧನ್ಯವಾದ ಎನ್ನ ಮುಖ್ಯೋಪಾಧ್ಯಾಯರು ಅಂಚನೆ ಉಳ್ಳಾಲ ವಲಯ ಬಂಟರ ಸಂಘದ ಅಧ್ಯಕ್ಷರು ಬಾರಿ ಪೊರ್ಲುದ ಪಾತ್ರ ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ಮೊದಲೇ ನಮ್ಮ ಉಳ್ಳಾಲ ವಲಯ ಬಂಟರ ಸಂಘದ ಮಾಜಿ ಅಧ್ಯಕ್ಷರೇನಂಚಿನ ಶ್ರೀಯುತ ಸುರೇಶ್ ಚೋಟ ಕಕ್ಕ ಬೆಂಚಲು ಇರೆಡ್ದು ರಡ್ಡು ಶುಭ ಸಂದೇಶ ಜಿತೇಂದ್ರ ಶೆಟ್ಟಿನ ಹುಟ್ಟುಹಬ್ಬದ ಸಂಭ್ರಮಡು ಸೇರಿದಂಚಿನ ಮಾತಾ ಬಂಧುಗಳಿಗೆ ನಮಸ್ಕಾರ ಬಂದೊಂದು ಜಿತೇಂದ್ರ ಶೆಟ್ಟಿನ 5ನೇ ವರ್ಷದ ನಮ್ಮ ಹುಟ್ಟುಹಬ್ಬದ ಈ ಸಂಭ್ರಮಡು ಸೇರೊಂದುಲ್ಲ ಜಿತೇಂದ್ರ ಶೆಟ್ಟಿನ ಬಾಲ್ಯದ ಹೆಂಗೆ ತೆರಿಯೊಂದು ಆಂಡ ಯವ್ವನದ ಒಂಜಿ ಕಾಲೇಜ್ದ ಪಕ್ಕ ಆಡ್ನ ಒಂಜಿ ಒಡನಾಟೋಡು ಯಾಣಿತ್ತು 2017-18 ನಮ್ಮ ಉಳ್ಳಾಲ ವಲಯ ಬನಸಂಘದ ಒಂಜಿ ಕಟ್ಟಡದ ಕೆಲಸ ಆದಾಗ ನಮ್ಮ ಆರ್ನ ಒಟ್ಟಿಗೆ ಇತ್ತದು ಮೇಲಿನ ಮಲ್ತದ ನಾನು ಆರ್ನ ಒಂಜಿ ವಿಶೇಷದಾದ ಪಂಡ ಮುಖಂಡತ್ವ ಗುಣನು ಹೊಂದಿದ್ದಾರೆ ಏರೆಲ್ಲ ಪಾತ್ರದ 4 ಬಾರಿ ವಿಷಯರಲ್ಲಿರೋರು ಏರೆಲ್ಲ ಎಂಚಲ ಪಾತ್ರದ ಆಕ್ಲೇನು ಮನವೊಲಿಸು ನಂಚಿನ ಕೆಲಸವನ್ನು ಮಲ್ಪೇರು ಇಂದು ಮಾತಾಡಲ್ಲ ಸಾಧ್ಯ ಐತಿ ಈ ಮುಖಂಡತ್ವ ಗುಣ ಕೆಲವು ಜನಕ್ಕೆ ಮಾತ್ರ ಉಪ್ಪುಂಡಂತಂದ್ರೆ ಮಾತಾಡಲ್ಲ ಈ ಗುಣ ಉಪ್ಪುಜಿ ಕಟ್ಟಡದ ಸಂದರ್ಭಡು ಸನ್ಮಾನ್ಯ ವಿವೇಕ್ ಶೆಟ್ಟಿ ಬುಲ್ಲೆಗೊತ್ತು ಕಟ್ಟಡ ಸಮಿತಿ ಅಧ್ಯಕ್ಷರಾಗುತ್ತೀರಿ ಆರು ಬೊಂಬೈದ ಬಾರಿಮಲ್ಲ ಒಂಜಿ ಉದ್ಯಮಿ ಆರು ಒಂಜಾತ ಬೊಂಬೈದ ದುಡ್ಡು ಮಲ್ತೇರ್ನಲ್ಲ ಆಯ್ತ ಪಿರಾವುಡಿ ಜಿತೇಂದ್ರ ಶೆಟ್ಟಿನ ಮಸ್ತ್ ಬೇಲೆತ್ತನು
ದಯಪಂಡ ಅರೆಗೆ ಪೋದ ಇನ್ನು ಆ ದುಡ್ಡನ್ನು ಪತ್ತೊಂದು ಬರ್ಪಣಂಚಿನ ಅವು ಎಲ್ಲೇತನ ಅಪ್ಪನು ಜಿತೇಂದ್ರ ಶೆಟ್ಟಿ ಪೋದು ಆ ದುಡ್ಡನ್ನು ಕಲೆಕ್ಷನ್ ಬಂತೊಂದು ಆಕಲ್ನ ಟೈಮನ್ನು ಕೇಳೊಂದು ಆ ಟೈಮಿಗೆ ಸರಿಯಾದ ಸ್ಪಂದನೆ ಕೊಡ್ತೇವೆ. ಕಟ್ಟಡ ಕಟ್ಟಡಕ್ಕೂ ದುಡ್ಡದ ವ್ಯವಸ್ಥೆ ಮಲ್ದ ಕೊರಿಯರ್ನಲ್ಲ ಐನು ಪೂರಕವಾದ ವ್ಯವಸ್ಥೆನ ಮಲ್ತೊಂದು ಪೋಪುನಂಚಿನ ಒಂಜಿ ಕೆಲಸ ಭಾರಿ ಮಲ್ಲೆ ಕೆಲಸ ಇಂಚನೆ ಭಾರಿ ಪುರ್ಲುಡೆ 2017 ನಮ್ಮ ಬಂಟೇರ ಸಂಘ ಲೋಕಾರ್ಪಣೆ ಆಂಡು ಅಪ್ಪಗೊಂಜಿ ಮತ್ತೆ ಸಾಲದ ವ್ಯವಸ್ಥೆ ಎಲ್ಲ ಇತ್ತು 5 ಪಕ್ಕ ಯಾನ ಇಟ್ಟು ಅಧ್ಯಕ್ಷ ಇನ್ನ ಪುರ್ತುಡು ಆ ಸಾಲನ್ನು ಮತ ತಿಂಜಾದು ಮುರಣಿ ನಮ್ಮ ಬೆಲೆಯ 25ನೇ ವರ್ಷದ ಕಾರ್ಯಕ್ರಮವನ್ನು ಬಂಟೇರ ಭವನೋಡು ಮಲ್ದ ಮಸ್ತ್ ಕೆಲಸಗಳು ಒರಿದಿತ್ತನೇ ಮಾತ ಪೂರ್ತಿ ಮಲ್ತೊಂದು ಐನೇ ಲೋಕಾರ್ಪಣೆ ಮಲ್ದ ಆ ಪಡ್ತುಡ್ಲ ಜಿತೇಂದ್ರ ಶೆಟ್ಟಿ ಭಾರಿ ಎಡ್ಡೆ ಸಹಕಾರವನ್ನು ಕೊಡ್ತೇರಿ. ಆದರೆ ಸಂಘಟನೆಯಿಂದ ಮುಖಂಡತ್ವದ ರಾಜಕೀಯವಾದ ಕ್ರೀಡೆಡವಾದ ಮಾತೆಡ್ಲ ಭಾರಿ ಎಡ್ಡೆ ಕೆಲಸ ಮಾಡ್ತಿದ್ದಾರೆ. ಎಡ್ಡೆ ಕಬಡ್ಡಿ ಪ್ಲೇಯರ್ ಅಂಜನೆ ಟಗಪ್ ಅವ್ರದ ಟೀಮ್ ಉಡ್ಲ ಹತ್ತೀರಿ ಮಕ್ಕ ಹಾರೆ ವ್ಯಾಯಾಮ ಶಾಲೆ ಇಡ್ಲ ಎಡ್ಡೆ ಉದಾಹರಣೆ ತೊಳ್ಳಾರು ಅನ್ನ ಈ ಒಂಜಿ 5ನೇ ವರ್ಷದ ಈ ಸಂದರ್ಭಡು ಅನ್ನ ಬಡದಿ ಅಂಜನೆ ಮೂಜಿ ಜೋಕ್ಲೆಗಳು ಒಟ್ಟಿಗೆ ಸುಖ ಸಂಸಾರನು ಬಂತೊಂದು ನನಾತ್ ಅರೆಗೆ ಆಯುಷ್ಯನು ಆರೋಗ್ಯನು ಕೊಡ್ದು ಸಮಾಜ ಸೇವೆ ಮಲ್ಪುಣಂಜಿನ ಯೋಗ ಭಾಗ್ಯನು ದೇವರ ಕೊರಡು ನನ್ನ ಮೆತ್ತಿಗೆ 100 ವರ್ಷದ ಅನ್ನ ಪುಟ್ಟ ಪರ್ಪಣ ಆಚರಣೆ ಮಲ್ಪುಣಂಜಿ ಯೋಗಲ ದೇವರೇ ಕರುಣೆ ಸರಡು ಪಂದು ಎನ್ನ ಕಡ್ಡು ಪಾತ್ರಗೂ ವಿರಾಮ ಕೊರೊಂದಿಲ್ಲ ಪರಿಪೂರ್ಣದ ಎಡ್ಡಪ್ಪದ ಮದಿಪನ್ನು ಕೊರನಂಚಿನ ಅವರಿ ಪ್ರಗತಿಪರ ಕೃಷಿಗೆ ಅಂಚನೆ ನಮ್ಮ ಉಳ್ಳಾಳ ವಲಯ ಬಂಟರ ಸಂಘದ ಮಾಜಿ ಅಧ್ಯಕ್ಷರ ನಂಚಿನ ಸುರೇಶ್ ಚೌಟ ಅಕ್ಕೆ ಮಜಲಿಯರಿಗೆ ತುಂಬ ಹೃದಯದ ಧನ್ಯವಾದವನ್ನು ಕೊರೊಂದು ಕಾರ್ಯಕ್ರಮ ತುಂಬ ತೊಂದಲ ಬಂದಲೆ ಜಾತ್ ನಮ್ಮ ಮಂಗಳ ಗಂಗೋತ್ರಿ ಲಯನ್ಸ್ ಕ್ಲಬ್ದ ಒಂಜಿ ಕಾಲದ ಅಧ್ಯಕ್ಷರಾದ ಒಂಜಿ ಆತ ಕೆಲಸನ ಮಲ್ದಿನಾರು ನಮ್ಮ ಜಿತೇಂದ್ರನ್ನೇ ಅಂಚೆ ನಡೆದವರ ನಮ್ಮ ಮಂಗಳ ಗಂಗೋತ್ರಿ ಲಯನ್ಸ್ ಕ್ಲಬ್ದ ರೆಪ್ರೆಸೆಂಟೇಟಿವ್ ಏರಣ್ಣ ಖಂಡಿತವಾದ್ಲ ಒಂಜಿ ರಡ್ಡ ಪಾತ್ರ ಹಾಕೊಂಡು ಆ ನಿಟ್ಟಿಡ್ ಆ ನಿಲೆಟ್ ಈ ಮಂಗಳ ಗಂಗೋತ್ರಿ ಲಯನ್ಸ್ ಕ್ಲಬ್ದ ಪೋಸ್ಟ್ ಡಿಸ್ಟ್ರಿಕ್ಟ್ ಗವರ್ನರ್ ಆಯ್ನಂಚಿನ ನಮ್ಮ ಪ್ರೀತಿದ ದೇವದಾಸ್ ಬಂಡರ್ಲು ಇರೆಡ್ದು ರಡ್ಡು ಶುಭ ಸಂದೇಶ ಬಂಧುಲೆ ಅವ್ರನ್ನ ಜಿತೇಂದ್ರ ಶೆಟ್ಟರ್ನ ಯಜಮಾನ್ರಿ ಫೋನ್ ಮಂತ್ ಮಾಡಿರಿ ಒಂಜಿ ಎಂಕಲೊಂಜಿ ಬರ್ತ್ಡೇ ಕಾರ್ಯಕ್ರಮ ಉಂಡು ಎಲ್ಲೇ ಮಟ್ಟಿಡಂದು ಇತ್ತ ಮೂಲ ಬತ್ತು ತುನಾಗ ಒಂದು ಈತ್ ಮಲ್ಲ ಕಾರ್ಯಕ್ರಮ ಅಂದು ಎಕ್ಸ್ಪೆಕ್ಟ್ ಮಂದಿಜಿ ಭಾರಿ ಮಲ್ಲ ಸಂಭ್ರಮದ ಕಾರ್ಯಕ್ರಮ ಸುರುಟಪ್ಪ ಈ ಕಾರ್ಯಕ್ರಮದ ಸಂಘಟನೆ ಮಂತ್ರಿ ವಿವೇಕಾನಂದ ಸ್ಪೋರ್ಟ್ಸ್ ಕ್ಲಬ್ ಅವ್ರನ್ನ ಊರ್ದ ಕ್ಲಬ್ ಆ ಊರ್ದ ಸ್ಪೋರ್ಟ್ಸ್ ಕ್ಲಬ್ದ ಮಾತಾ ಜವಣಿಯರಿಗೆ ಏನ ಪ್ರೀತಿಪೂರ್ವಕವಾದ ಅಭಿನಂದನೆಯನ್ನು ಸಲ್ಲಿಸೋದು ದಯಕೊಂಡ ಈ ಓಲು ಸ್ಪೋರ್ಟ್ಸ್ ಮ್ಯಾನ್ ಸ್ಪಿರಿಟ್ ಉಪ್ಪುಂಡ ಅವಳು ಮಾತ ಸಂಘಟನಾ ಸಾಮರ್ಥ್ಯ ಎಲ್ಲ ಉಪ್ಕೊಂಡು ಮಾತಾ ರೀತಿಲ್ಲ ಒಂದು ಕ್ರಿಯೇಟಿವಿಟಿ ಬರ್ಕೊಂಡು ಕ್ರಿಯಾಶೀಲ ವ್ಯಕ್ತಿತ್ವ ಬರ್ಕೊಂಡು ಅಂಚಾದ ಈತ ಜನನ ಒಟ್ಟು ಕೂಡ್ಸಾದ ಈ ಸಂಭ್ರಮಾಚರಣೆ ಮಲ್ಪುಂಡ ಬಂದ್ಪುಂಡ ನಾಕೊಂದು ಖುಷಿತ್ತ ವಿಚಾರ ಓವು ಖುಷಿ ಕೊರ್ಪುಂಡ ಮನಸ್ಸಿಗೆ ಅವು ಸಂಗೀತ ಅದಕ್ಕೂ ಸಾಹಿತ್ಯ ಅದಕ್ಕೂ ಬೇತೆ ರೀತಿ ಅವು ಖುಷಿ ಕೊರ್ಪುಂಡ ಅವಳ ನಿಜವಾಯಿನ ಸಮಾಜ ಸೇವೆ ಅಂಚಾದ ಜಿತೇಂದ್ರ ಶೆಟ್ಟರ್ನ ಉವೇ ಕೆಲಸ ಅವು ಸಮಾಜ ಸೇವೆದ ಪ್ರತೀಕ ಅಂದು ಅನ್ಪಂಟತೆ ಪ್ರತಿಪಾದನೆ ಮಲ್ಪಬೇಕು ಬಹುಶಃ ಎಂಕಾರನ ಪರಿಚಯ ಚೌಟೇರ್ ಪಲ್ಲೆಕನಿ ಎಂಕ್ ಉಮಿಯ ರಾಧಾಕೃಷ್ಣ ರೈಕುಲು ಜಿತೇಂದ್ರ ಶೆಟ್ಟಿ ಎಂಕಲ್ನ ಕ್ಲಬ್ಗೂ ಸೇರ್ಸಾದು ಒಂಜಿ ವರ್ಷ ಆವಡನೇ ಅವ್ರ ಪ್ರೆಸಿಡೆಂಟೇ ಪಂಡ ಅವು ನಿಜವಾಯಿನ ಒಂಜಿ ಕೆಡ್ಸ್ ದಯಪಣ್ಣ ಆ ಸಾಮರ್ಥ್ಯ ದಯಪಣ್ಣ ಮಾತೆಲ್ಲ ಒಪ್ಪುಜೇರಿ ಎಂಗೆ ಪ್ರೆಸಿಡೆಂಟ್ ಬೊಡ್ಚಿಂದು ಅಂಡ್ ಅವ್ರು ಒಪ್ಪುದು ಪ್ರೆಸಿಡೆಂಟ್ ಆಯ್ ಬುಕ್ಕ ಈತ ಪಂಡೀರ್ ರವೀಂದ್ರ ಪಂಡೀರ್ ಚೌಟೇರ್ ಪಂಡೀರ್ ಎಂಕಲ್ ಅವ್ರನ್ನ ಕಟ್ಟಡಗೆ ಅದು ಪುನಃ ಅಧ್ಯಕ್ಷ ಆದಿತ್ತೇರು ಅಂಚೆನೆ ಎಂಕಲ್ನ ಕಟ್ಟಡದ ಒಂಜಿ ನವೀಕರಣ ನನಗ ಆರೇ ಅಧ್ಯಕ್ಷರು ಅಂಚಾದ
ಅಂಚಾದ ಆರ್ನ ಯಶೋಗಾಥೆಗೆ ಆರ್ನ ಜೀವನದ ಯಶೋಗಾಥೆಗೆ ಹಲವಾರು ಒಂಜಿ ವಿಚಾರ ಉಂಡು ಅಂಡ ಸೀಮಿತವಾದ ಲಯನ್ಸ್ದ ಬಗ್ಗೆ ಮಾತ್ರ ಪನ್ಪೆ ದಯಪಂಡ ಲಯನ್ಸ್ ಕುಟುಂಬ ಪನ್ಪುಣ ಎಂಕಲ್ನ ವ್ಯಕ್ತಿಗತವಾದ ಕುಟುಂಬ ಒಪ್ಪುಂಡು ಲಯನ್ಸ್ ಕುಟುಂಬ ಪಂಡ ಅವಳೊಂಜಿ ಆತ್ಮೀಯತೆದ ಕುಟುಂಬ ಆ ಲಯನ್ಸ್ದ ಕುಟುಂಬದೊಂಜಿ ಆತ್ಮೀಯ ಸದಸ್ಯರಾದ ಕ್ರಿಯಾಶೀಲ ಸದಸ್ಯರಾದ ಸಂಘಟನಾ ಒಂಜಿ ಸಾಮರ್ಥ್ಯ ಇತ್ತದು ಅಧ್ಯಕ್ಷರಾದ ಭಾರಿ ಪೊಡ್ಲು ಬೇಲೆ ಮಲ್ದೇರು ಆರಿಗೆ ಯಾನ್ ಜಾಸ್ತಿ ಪಾತೆರ್ರೆ ಪೋಪುಜಿ ಮಾತೆರ್ರೆ ಉಲ್ಲಾರು ಅಂಚಾದ ಆರ್ನ ದುಂಬುದ ಜೀವನ ಉತ್ತರೋತ್ತರ ಅಭಿವೃದ್ಧಿ ಆವಡು ಪನ್ಪುಣ ಪಂಡೊಂದು ಅವರಿಗೆ ಸಾಮಾಜಿಕವಾದ ఒక ರಾಜಕೀಯವಾದ ಮತ್ತು ಬೇತೆ ಬೇತೆ ಕ್ಷೇತ್ರಡು ಆರ್ನ ಇಂಚಿನ ಒಂಜಿ ನೆಟ್ಟು ಉಲ್ಲೇರ ಆ ಸಾಧನೆ ಅವು ನನ್ನ ಆತ ದೇವರೈಕ ಅನುಗ್ರಹ ಮಲ್ಪಡ ಆಶಯ ಮಂತೊಂದು ಎನ್ನಾರಡು ಪಾತ್ರ ಶ್ರೀಯುತ ದೇವದಾಸ್ ಭಟ್ಟಾರ್ಲೆಗ್ ಮೊದಲೇ ನಮ್ಮ ಜಿತೇಂದ್ರನ್ನೇ ಒಂಜಾತ್ ಸಾಧನೆಯನ್ನು ಮಲ್ತದು ರಾಜ್ಯ ಮಟ್ಟದ ಜಿಲ್ಲಾ ಮಟ್ಟದ ಬಂಗಾರದ ಪದಕ ಬೊಲ್ಲಿದ ಪದಕನ ಪಡೆಯುವುದರಿಂದ ಅವು ಶಕ್ತಿ ಭಾರತ್ ವ್ಯಾಯಾಮ ಶಾಲೆ ಒಂದು ಒಂಜಿ ಎಡ್ಡ ವೇದಿಕೆ ನೆರೆಗೆ ಕಲ್ಪಿಸಾದಿದ್ರು ಆ ಶಕ್ತಿ ಭಾರತ್ ವ್ಯಾಯಾಮ ಶಾಲೆದ ಸದಸ್ಯರ ನೆಂಚಿನ ಶ್ರೀ ಹೇಮಚಂದ್ರ ಬಾಬುಗಟ್ಟೆ ಹಿರಿದು ಶುಭ ಸಂದೇಶ ಸೇರಿದಿನ ಊರೇರಿಗಳ ನಮಸ್ಕಾರ ಮಲ್ತಂದು ಇನಿ ಎಂಕಲ್ನ ಶಕ್ತಿ ಭಾರತ್ ವ್ಯಾಯಾಮ ಶಾಲೆದ ಸಕ್ರಿಯ ಸದಸ್ಯರ ಏನಂಚಿನ ಜಿತೇಂದ್ರ ಶೆಟ್ಟಿ ಎಂಬೇರ್ನ 50ನೇ ವರ್ಷದ ಹುಟ್ಟುಹಬ್ಬದ ಈ ಶುಭಶಾಯ ಕೋರಿಯರ ಬರ್ತಿನ ನಿಕ್ಲೆ ಪೂರ್ವ ಧನ್ಯವಾದಗಳು ಅಂಚನೆ ಜಿತೇಂದ್ರ ಶೆಟ್ಟಿ ಒಂಜಿ ಕಾಲೇಜ್ ಪೋನಾಗತ್ತು ಐದು ಬೊಕ್ಕ ಎಂಕಲ್ನ ಶಕ್ತಿ ಭಾರತ್ ವ್ಯಾಯಾಮ ಶಾಲೆಗೆ ಸದಸ್ಯ ಆದಿತ್ತೇರು ಆ ನಂತರ ಆರು ಜಿಲ್ಲಾ ಮಟ್ಟದ ರಾಜ್ಯ ಮಟ್ಟದ ಅಂಚನೆ ರಾಷ್ಟ್ರೀಯ ಮಟ್ಟದ ಪವರ್ ಲಿಫ್ಟಿಂಗ್ ಸ್ಪರ್ಧೆಡ್ಲ ಪದಕ ವಿಜೇತರಾತೇರು ಅರ್ನ ಬಗ್ಗೆ ಪನ್ಪುಂಡ ಆರು ಶಾಲೆಗೆ ಬರ್ಪುಣ ತಿರ್ತಿರ್ದೆ ಅರ್ನ ಬೊಬ್ಬೆಕ್ಕೆ ಏನೊಂದು ಬರ್ಪುಂಡು ದಯಪಂಡ ಆರು ಬನ್ನಗ ಗದ್ದಲಡೆ ಬರ್ಪುಣಾರು ಪಂಡ ಪೂರೈಗಳು ಒಂಜಿ ಪ್ರೋತ್ಸಾಹ ಕೊರೊಂದು ನಮ್ಮನ್ನು ಪೂರ ಶಾಲೆಡು ಒಟ್ಟಿಗೆ ಇತ್ತದು ಪಂಡ ಆ ಸದಸ್ಯರನೊಟ್ಟಿಗೆ ಒಟ್ಟಿಗೆ ಪಂಡ ಅರ್ನಾಲ ಒಂಜಿ ಅಚೀವ್ಮೆಂಟ್ ಆವಡು ರಾಜಕೀಯ ಆವಡು ಬೇತ ಪೂರ ವಿಷಯ ಇಡ್ಲಾರು ಅಲ್ಪ ಬತ್ತ ಪಾತೆರಂದು ಉಪ್ಪುವೇರು ಅಂಚನೆ ನಮ್ಮ ಶಾಲೆ ಇಡ್ಲ ಅಂಚನೆ ಕಾಂಪಿಟೇಷನ್ ಪೋಪುನಂಚಿನ ಸ್ಪರ್ಧಾಳುಗು ಪ್ರೋತ್ಸಾಹ ಕೊರ್ಪುನ ಇಂಚಿನ ಪೂರ ಅರ್ನ ಆ್ಯಕ್ಟಿವಿಟಿ ನಮ್ಮ ಶಾಲೆಡುಂಡು ಅಂಚಾದ ನಮ್ಮ ಶಾಲೆದ ಪೂರೇನೆಲ್ಲ ಪರವಾದ ಅವರಿಗೆ ಈ ಪುಟ್ಟು ಹಬ್ಬದ ಶುಭಾಶಯನ ಕೋರುದು ಅರ್ನ ಕುಟುಂಬಗಳ ಆಯುರ್ವೇದಿಕ ಸಂಪತ್ತು ಕೊರಡು ಬಂಡದು ಯಾನಕೇನು ಧನ್ಯವಾದಗಳು ಹೇಮಚಂದ್ರನಗೆ ಜಿತೇಂದ್ರನಗೆ ಜನಸಾಮಾನ್ಯರನ್ನ ಸೇವೆ ಮಲ್ಪರೆ ಕೊಡೊಂಚಿ ಅವಕಾಶನ ಕಲ್ಪಿಸಾಯಿನಿ ನಮ್ಮ ಭಾರತೀಯ ಜನತಾ ಪಾರ್ಟಿ ಈ ಒಂಚೆ ಪಕ್ಷದ ನಮ್ಮ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಅಧ್ಯಕ್ಷರೆನಿಸಿನ ನಮ್ಮ ಪ್ರೀತಿದ ಜಗದೀಶ್ ಆಳ್ವ ಕೋತವೇಲ್ ಮೇರೆಡ್ದು ಶುಭ ಸಂದೇಶ ಪೂರ್ವದ ದೈವದವರೆಗೆ ಕೈ ಮುಗ್ಗಿದೆ ಬಾರಿ ಅರ್ಥಪೂರ್ಣವಾಯಿನ ಒಂಜಿ ಕಾರ್ಯಕ್ರಮ ಎಂಗೆಲ್ಲ ಸಹಪಾಠಿ ಎನ್ನ ಆತ್ಮೀಯ ಮಿತ್ರೇನ ಜಿತೇಂದ್ರ ಶೆಟ್ಟರಿಗೆ ಇನಿ 5ನೇ ವರ್ಷದ ಪುಟ್ಟುಪರ್ಬ ನಮ್ಮ ಪುಟ್ಟುಪರ್ಬ ಯಥ ಆಯೋಜನೆ ಮಲ್ಪ ಯಥ ಗೌಜಿಡು ಮಲ್ಪ ಪೂರ್ವ ವಿಧೋಟ್ಲ ಮಲ್ಪ ಆಂಡ ಒಂಜಿ ವ್ಯಕ್ತಿನೇ ಗುರುತಿಸಾದು ಆ ವ್ಯಕ್ತಿ ಎಂಗ್ಲೊಟ್ಟಿಗೆ ಉಲ್ಲೇಂದು ಪನ್ಪುನೇನೆ ನೆಂಪುಡಿದು ಇನ್ನು ವಿವೇಕಾನಂದ ಫ್ರೆಂಡ್ಸ್ ಕ್ಲಬ್ ದಕ್ಲು ಈ ಒಂಜಿ ಪುಟ್ಟು ಅರ್ಬೋನು ಆಯೋಜನೆ ಮಲ್ತಿರಂದು ಪಂಡ ನಂಗೆ ಬಾತರೆಗಳ ಭಾರಿ ಹೆಮ್ಮೆದ ಒಂಜಿ ವಿಷಯ ನಿಜವಾದ ಜಿತೇಂದ್ರನ್ನೇ ಆರ್ನ ವಹಿವಾಟಡು ಈ ತಲಪಾಡಿ ಕ್ಷೇತ್ರ ಅನ್ಬೋದು ಕುಡ್ಲಾಡು ಇಲ್ಲು ಮಲ್ತದು ಅವಳು ಕುಲ್ದಿನಾರು ಯಥ ಜನಕಲು ತನ್ನ ಪುಟ್ಟುನ ಊರುನು ಬುಡ್ದು ಹೊರ ಸಿಟಿಗೆ ಪೋಯಿರಂದಾಂಡ ಬೊಕ್ಕ ಊರ್ದಂಚಿ ಮೋನೆ ತೂಪುಣಗ್ಲೇನು ನಮ್ಮ ಭಾರಿ ವಿರಳವಾದ ತೂವೊಂದುಲ್ಲ ಆಂಡ ಐಕ್ ಅಪವಾದವಾದ ಇನಿ ಜಿತೇಂದ್ರ ಶೆಟ್ಟಿ ಆ ದೂರದ ಕುಡ್ಲಾಡಿತ್ತಂಡಲ್ಲ ತನ್ನ ಹುಟ್ಟೂರುಡು ತನ್ನ ಒಟ್ಟಿಗೆ ಎತ್ತಿನ ಜವನಿರೇನೇನು ಮರಪಂದೆ ಅಕ್ಲ ಫ್ರೆಂಡ್ಸ್ ಕ್ಲಬ್ದೊಟ್ಟಿಗೆ ಈತ್ನೆಟ ಈತ್ ಪೊರ್ಲದ ಒಡನಾಟ ದೀತೆರೆಂದು ಪನ್ಮನೇಕಂದು ಒಂಜಿ ಬರ್ತಡೆದ ಭಾರಿ ಮಲ್ಲ ಸಾಕ್ಷಿಂದು ಪನ್ಯಾರೇನು ಭಾರಿ ಖುಷಿ ಪಡೆಪೆ ಇಂಚಿನ ಸೌಭಾಗ್ಯ ನಂಗೆ ಮಾತೆರೆಗಳ ತಿಕ್ಕುನಿ ಭಾರಿ ಕಮ್ಮಿ ನೆಟ್ಟು ಜಿತೇಂದ್ರನ್ನೇ ಭಾರಿ ಪುಣ್ಯ ಮಲ್ತನಾರು ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಶಿಸ್ತುದ ಸಿಪಾಯಿ ಆದ ತನ್ನ ಜೀವನೋಡು ಆದರ್ಶಗಳನ್ನು ಪೂರ ಮೈಗೂಡಿಸದು
ನಮ್ಮ ಸಮಾಜದ ಪ್ರತಿಯೊಂದು ರಂಗೋಡ್ಲ ಪಂಡ ಆಡು ಮುಟ್ಟದ ಸುಪ್ಪಿಲ್ಲ ಅಂತ ಪನ್ಪುನೊಂಜಿ ಗಾದೆಗೆ ಒಂಜಿ ಸರಿಯಾದ ಸಮಾಜದ ಪ್ರತಿಯೊಂದು ವಿಭಾಗಡ್ಲ ತನ್ನನ್ನು ತಾನು ತೊಡಗಿಸದು ತಾನೇ ಆ ಮಲ್ತೊಂದು ಬತ್ತನ ಜನ ಪ್ರತಿಯೊಂದು ಎಟ್ಲ ಯಶಸ್ವಿನ ಇನಿ ಗಳಿಸದು ಇನಿ 5 ವರ್ಷನೂ ಪೂರೈಸದೇರಿ ಆರು ಮದ್ಮೆದು ಮೂಜಿ ಅನರ್ಘ್ಯ ಮುತ್ತುಲೇನೆ ಈ ಸಮಾಜಗೂ ಕೊಡುಗೆ ಅದು ಕೊಡ್ತೀರಿ ಇತ್ತದ ಕಾಲೋಡು ಮೂಜಿ ಜೋಕುಲೊಂದು ಬಂಡ ಬಾರಿ ಅಪರೂಪ ಹೆಂಗೆ ಬಾರಿ ಖುಷಿಯಾಗಿ ನಿಂಜಿನ ಅಂದ ಬಂಡ ಆ 2 ಜನ ಜಿತೇಂದ್ರನ್ನಗಿಲ ಆರ್ನ ಬೊಡೆದಿಗಿಲ ನಮ್ಮ ಹಿಂದೂ ಸಮಾಜದ ಪರವಾದ ಹೃತ್ಪೂರ್ವಕ ಅಭಿನಂದನೆಯನ್ನು ಸಲ್ಲಿಸವೆ ದಾನೆಂದ ಬಂಡ ಮೂಜಿ ಅನರ್ಘ್ಯ ಮುತ್ತುಲೇನ ನಮ್ಮ ಸಮಾಜವು ಕೊಡ್ತೀರಿ ಆ ಜೋಕುಲ್ಲ ನಮ್ಮ ಜಿತೇಂದ್ರನ್ನಲಕನೇ ಎಡ್ಡೆ ಗುಣನು ಮೈಗೂಡಿಸದು ನಮ್ಮ ಸಮಾಜಡು ಎಡ್ಡೆ ಒಂಜಿ ಮಾದರಿಯಾದ ಬದುಕುನಂಜಿನ ಅವಕಾಶ ದೇವರು ಅಕ್ಲೆಗೆ ಕಲ್ಪಿಸವಡು ನಮ್ಮ ಭಾರತೀಯ ಜನತಾ ಪಕ್ಷಡು ಪ್ರತಿಯೊಂದು ವಿಷಯಡ್ಲ ನಮ್ಮ ಮಹಾಶಕ್ತಿ ಕೇಂದ್ರದ ಅಧ್ಯಕ್ಷ ಆದಪ್ಪು ಅತ್ತಂಡ ಮಂಡಲದ ಕೋಶಾಧಿಕಾರಿ ಆದಪ್ಪು ಅತ್ತಂಡ ನಮ್ಮ ಪ್ರಕೋಷ್ಠದ ಸಂಚಾಲಕರಾದಪ್ಪು ಪಕ್ಷಡು ಒಂಜಿ ಕೆಲಸ ಕೊರ್ನಲ ಐನು ಬಾರಿ ನಿಷ್ಠೆಡು ಪ್ರಾಮಾಣಿಕವಾದ ಐನು ಮಲ್ತನಾರ ಏರಿಂದ ಬಂಡ ಜಿತೇಂದ್ರ ಶೆಟ್ಟಿ ಅಂಚಾದ ಆ ಯಾನಿ ಅಧ್ಯಕ್ಷ ಸ್ಥಾನೋಡು ಈತು ಯಶಸ್ವಿ ಅವಡಂಡ ಇಟ್ಟು ಮಲ್ಲ ಕೊಡುಗೆ ಜಿತೇಂದ್ರಣ್ಣನಲ್ಲುಂಡು ಪ್ರತಿಯೊಂದು ವಿಷಯಡ್ಲ ನಮ್ಮ ಭಾರತೀಯ ಜನತಾ ಪಕ್ಷಗೂ ಪ್ರೋತ್ಸಾಹ ಕೊರ್ನಾರು ನಮ್ಮ ಭಾರತೀಯ ಜನತಾ ಪಕ್ಷ ಈತ್ ಮಟ್ಟಗೂ ಈ ನಮ್ಮ ಮಂಡಲದ ಬುಳೆಯೋಡಂಡ ಜಿತೇಂದ್ರ ಶೆಟ್ಟರುಲ್ಲೇರು ಈರ್ನ ಮನಸ್ಸು ಎಂಚಿನ ಅಭಿಲಾಷೆ ಉಂಡ ಐಕೆ ಪೂರ್ತಿಯಾದ ನಮ್ಮ ಭಾರತೀಯ ಜನತಾ ಪಕ್ಷದ ಮಂಡಲದ ಪ್ರತಿಯೊಂದು ಸದಸ್ಯರ್ಲ ಈರ್ನ ಪಿರೌಡು ಎಂಗಳು ಉಂತು ಮನ್ಪನ ಭರವಸೆಯನ್ನು ಕೊರೊಂದು ನನಾತ್ ಸಮಾಜೋಡು ಯಥಾ ಜನ ಪಾಪದಗ್ಲುಲ್ಲೇರು ಅಕ್ಲೇನೆ ಮಿತ್ತು ದೆರ್ಪುಣಂಜಿನ ಒಂಜಿ ಮಲ್ಲ ಸೌಭಾಗ್ಯ ಇರೆಗೆ ತಿಕ್ಕಡು ಪಾಪದಗ್ಲೆಗೆ ಒಂಜಿ ಬೆಳಕಾದು ಪ್ರತಿಯೊರಿಯಗಲ ಕಷ್ಟ ಸುಖಕ್ಕೂ ಸ್ಪಂದಿಸವನ ಮಲ್ಲ ಶಕ್ತಿನ ದೇವಿರು ಇರೆ ಕೊರಡು ಈರ್ನ ರಾಜಕೀಯ ಆದಪ್ಪು ಧಾರ್ಮಿಕ ಆದಪ್ಪು ಅತ್ತಂಡ ಬಂಟ್ರ ಸಂಗೋಡು ಜಿತೇಂದ್ರನ್ನೇ ಮಲ್ತನ ಸಾಧನೆನೇ ಬಾರಿ ಮಲ್ಲ ಆರ್ನ ನೇತೃತ್ವಡು ದುಡ್ಡು ಒಟ್ಟುಗೂಡಿಸವಿನ ದೊಡ್ಡ ಕೊರ್ಪುನ ಮಲ್ಲ ಸಂಗತಿ ಅತ್ತು ಆ ದುಡ್ಡನ್ನು ಪೂರ ಕ್ರೋಢೀಕರಿಸದು ಆ ಅಂಚಂಚಿನ ಜನಕ್ಲೇನು ಸೇರ್ಸದು ಅವೊಂಜ ಬಂಟರ ಭವನವನ್ನು ನಿರ್ಮಾಣ ಮಲ್ಪನಲ್ಪ ಮಲ್ಲ ಪಾತ್ರ ಜಿತೇಂದ್ರಣ್ಣನುಂಡು ಅಂಚನೆ ನಮ್ಮ ಕೊಂಡಾಣದ ಬ್ರಹ್ಮಕಲಶೋತ್ಸವ ಆದಪ್ಪು ಪ್ರತಿಯೊಂಜಿಲಾದಪ್ಪು ಆ ಅಧ್ಯಕ್ಷ ಸ್ಥಾನ ದೆತೊಂಡ ಐನು ಬಾರಿ ಶಿಸ್ತುಡು ನಿಭಾಯಿಸವನಾರು ನನಾತ್ ಎಡ್ಡೆಡ್ಡೆ ಸಮಾಜಮುಖಿ ಕಾರ್ಯ ಮಲ್ಪಾಡು ನಮ್ಮ ಪಕ್ಷಗೂ ನನಾತ್ ಆರ್ನ ಸೇವೆ ಬೋಡು ಐತ ಒಟ್ಟಿಗೆ ಪಾಪದಕ್ಲೆಗೆ ಒಂಜಿ ಧ್ವನಿಯಾದ ಆರ್ನ ಹುಟ್ಟೂರ್ದ ಆ ಒಂಜಿ ವಿವೇಕಾನಂದ ಫ್ರೆಂಡ್ಸ್ ಕ್ಲಬ್ ದಕ್ಲದ ನನಾತ್ ಒಡನಾಟ ಹೆಚ್ಚಾದ ಒಂಜಪ್ಪೆ ಜೋಕುಲ್ ಲೆಕ್ಕ ಜೀವನ ಮಲ್ಪುಲೆ ಇರೆಗೆ ಭಗವಂತೆ ನನಾತ್ ಆಯುರಾರೋಗ್ಯ ಐಶ್ವರ್ಯ ಕೊರ್ತು ನನಾತ್ ಉನ್ನತ ಮಟ್ಟದ ಸ್ಥಾನ ಲಭಿಸವನ ಒಂಜಿ ಸೌಭಾಗ್ಯನು ನಿಕ್ಲೆಗೆ ದಂಪತಿಲೆಗೆ ಅಂಚನೆ ಜೋಕ್ಲೆಗೆ ಅನುಗ್ರಹಿಸಾಡು ಬಂಡದು ಆ ದೇವರ ಪ್ರಾರ್ಥನೆ ಮಲ್ತೊಂದು ಎನ್ನರಟ್ಟು ಪಾತೆರನು ಮುಕ್ತಾಯ ಮಲ್ಪೆ ಜೈ ಹಿಂದ್ ಜೈ ಶ್ರೀರಾಮ್ ಬಯಲು ಮೇರೆಗೆ ತುಂಬ ಹೃದಯದ ಧನ್ಯವಾದಗಳು ಬಂದಲೆ ನಮ್ಮ ಕೋನಾಚೆದ ಸಪ್ತಸ್ವರ ಕಲಾ ತಂಡದಕ್ಕಲು ಪ್ರತಿ ವರ್ಷ ಮಲ್ತೊಂದು ಉಪ್ಪಿನಂಚಿನ ಶಾರದೋತ್ಸವ ಸಮಿತಿದ ಕರಿಣ ವರ್ಷದ 2024 ಅಧ್ಯಕ್ಷರಾದಿತ್ತನಾರು ನಮ್ಮ ಜಿತೇಂದ್ರಣ್ಣೆ ಬಾರಿ ಪುರ್ಲದ ಒಂಚೆ ಕಾರ್ಯಕ್ರಮ ಅಲ್ಪ ರೂಪುರೇಖೆ ಮಲ್ತದ್ದು ಅವಿಟ್ಟು ಯಶಸ್ವಿ ಆತಿರ್ ಪಂಡ್ರೆ ಇಂಕ ಪೆರ್ಮೆ ಆವೊಂದುಂಡು ಬಂದುಲೆ ಶ್ರೇಷ್ಠ ನನ್ನ ದುಂಬುಗು ಅರ್ನ ಬಾಲ್ಯದ ಸ್ನೇಹಿತೆ ಆರು ಕಬಡ್ಡಿ ಪಟುವಾದ ಕಿನ್ಯಡ್ದು ಎಲ್ಲಿಯಡ್ದೆ ಗುರುತಿಸೈನಿ ಅವು ವಿವೇಕ್ ಫ್ರೆಂಡ್ಸ್ ಕ್ಲಬ್ಡು ಆಂಡ ಅರ್ನ ಆ ಒಂಜಿ ಕ್ರೀಡೆಗೆ ಸರಿಯಾಯಿನ ವೇದಿಕೆಯನ್ನು ಕಲ್ಪಿಸದಿನಿ ಅರ್ನ ಕೆನರಾ ಕಾಲೇಜ್ ಆನಿದ ಆ ಕೆನರಾ ಕಾಲೇಜ್ದ ವಿದ್ಯಾಭ್ಯಾಸದ ಆ ಸಮಯಡ್ ಗೆಳೆ ಫ್ರೆಂಡ್ಸ್ ಆತ್ಮೀಯ ಆದಿತ್ಯನಾರ್ ಶ್ರೀಯುತ ಗುರುಪ್ರಸಾದ್ ಆರ್ ಅಡ್ವೊಕೇಟ್ ಆರು ಇನಿ ನಮ್ಮೊಟ್ಟಿಗೂ ಉಲ್ಲೇರು ಅರೆಡ್ದು ರಡ್ಡು ಪಾತೆರ ಆ ನಿಡ್ದು ಇನಿ ಮುಟ್ಟಲ ಮೆಕ್ಕಲ್ನ ಗೆಳೆತನ ಇಂಚೆನೆ ಉಂಡು ಆ ನೀ ಚಡ್ಡಿ ಪಾಡೊಂದಿತ್ತೇರು ಇನಿ ಪ್ಯಾಂಟ್ ಪಾಡೊಂದು ಬೈದೇರು ಸರಿ ಇರಣ ಆತ್ಮೀಯವಾದ ಆದರಪೂರ್ವಕವಾದ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಒಂದಲ್ಲೇ ನಮ್ಮ ಪ್ರೀತಿದ ಗುರುಪ್ರಸಾದ್ ಎನ್ನ ಬೊಕ್ಕ ಜಿತೇಂದ್ರ ಶೆಟ್ಟರ್ನ ಫ್ರೆಂಡ್ಶಿಪ್ಗೂ ಸಾಧಾರಣ ಸರಿಸುಮಾರು 32 ವರ್ಷ ಆತನು ತಪ್ಪಿತ್ರ ಬಲ್ಲಿ ಒಂದು ಖಾಲಿ ಎನ್ನ ಮಾತ್ರ ಅತ್ತ ಅರ್ನ ಮಿಸ್ಸೆಸ್ ಎಂಗ್ಲ ಫ್ರೆಂಡ್ಗೆ ಒಂಜಿ ಫೋನ್ ಮಲ್ತು ಪಂಡೇರು ಎಂಗ್ಲ ಸಾಪಾಟು ಒಂಜಿ 10-15 ಜನ ಬೈದೇರಿನಿ ಖಾಲಿ ಒಂಜಿ ಫೋನ್ಗೂ ಒಕ್ಕ ಮಿರಬಿಟ್ಟ ಮೋಕೆಗೆ ಜಿತೇಂದ್ರ ಶೆಟ್ಟರ್ ಪಂಡ ಆರೊಂಜಿ ಬರೀ ಲವಲವಲಿಕದ ಜವಾನೆ ಅರೆ ಕಾಲೇಜ್ ಉಪ್ಪುನ ಬಹುಶಃ ಹೆಂಗೆ ಗೊತ್ತಿತ್ತಿಲ್ಲಕ ಆರು ಶಾಲೆಗೆ ಏತ್ ರೆಗ್ಯುಲರ್ ಇತ್ತರ ಗೊತ್ತಿಜಿ ಆಡ ವ್ಯಾಯಾಮ ಶಾಲೆಗೆ ರೆಗ್ಯುಲರ್ ಜನ ಹೆಂಗ್ಲ ಗೊತ್ತಿತ್ತಿಲ್ಲಕ ಅಂಚನೆ ಶಾಲೆ ಪ್ರತಿಯೊಂದು ಜಕ್ಲಾರ್ ಎದುರುಂತುನಾರ್ ಇನ್ನೊಂಜಿ ಎಂಗ್ಲೆಟ್ ಒಂಜಿ ಗ್ರೂಪ್ ಒಂಜಿ ಏರ್ನ ಒಂಜಿ ಪರ್ಸನಾಲಿಟಿ ಇಜ್ಜಿನ್ ಪಂದಾಗ ಜಿತೇಂದ್ರ ಶೆಟ್ಟಿ ಜನ ರಪ್ಪ ಲಕ್ಕುತ್ತೋಜು ಜಿತೇಂದ್ರ ಶೆಟ್ಟಿ ಜೀತು ಬೈ
ಇಜ್ಜಿರೋದು. ಸೊ ಆ ರೀತಿಯ ಪರ್ಸನಾಲಿಟಿ ಎಂಗ್ಲ ಕಾಲೇಜ್ ಉಪ್ಪುನಾಗ ಎಂಗೊಂದು ಓವರ್ ಆಲ್ ಚಾಂಪಿಯನ್ಶಿಪ್ ಒಂದು ಇತ್ತಂದು ಅಪ್ಪಾಗ ಕಾಂಪಿಟೇಷನ್ ಎಂಗ್ಲು B.Ed ಕಲ್ತೊಂದಿತ್ತು ಒಟ್ಟಿಗೆ ಬಜಿ 13 ಜನ ಆಂಜೋಕ್ಲಿತ್ತಾರೆ ಆಯ್ತಾ ಮೂಜಿ ಪಟ್ಟು ಪಾಲ್ ಪೊಂಜೋಕ್ಲಿತ್ತಾರೆ ಆಂಡ ಈ ಆಂಜೋಕ್ಲಿರ್ದೆ ಆವಡತ್ತೆ ಓವರ್ ಆಲ್ ಚಾಂಪಿಯನ್ಶಿಪ್ ಪೊಡ್ಡೆ ಬಸ್ ಬಂಗದ ಕೆಲಸ ಅಪ್ಪಾಗ ಎಂಗ್ಲೇಟ್ ಕಲ್ಚರಲ್ ಆಕ್ಟಿವಿಟೀಸ್ಗೆ ಎಂಗ್ಲೆ ಗೊತ್ತು ಮೈಮ್ ರಾಮದಾಸ್ ಅಂತ ಎಂಗ ಕ್ಲಾಸ್ಮೇಟ್ ಕಲ್ಚರಲ್ ಆಕ್ಟಿವಿಟಿ ಆರ್ ಎತ್ತಿನ ಕೈ ಆಂಡ ಖಾಲಿ ಕಲ್ಚರಲ್ ಆಕ್ಟಿವಿಟಿ ಮಾತ್ರ ಯಾಪುಜಿ ಐಟ್ ಅಲ್ಪ ಸ್ಪೋರ್ಟ್ಸ್ ಇತ್ತು ಸ್ಪೋರ್ಟ್ಸ್ ಎಂಗ್ಲ ಮಲ್ಲ ಪಿಲ್ಲರ್ ಪಂಡ ಜಿತೇಂದ್ರ ಶೆಟ್ಟರ್ ಅಪ್ಪಗ ದಾದ ಪಂಡ ಎಂಕುಲು ಈತ್ ಮುಟ್ಟ ಗೊಬ್ಬಂದಿನ ಕಬಡ್ಡಿ ಪಂದ್ಯಾಟನ ಗೊಬ್ಬುದು ಬಹುಶಃ ಕಾಲೇಜಿನ ಎಂಕುಲು ಫಸ್ಟ್ ಪ್ರೈಸ್ ತೊಂದ ಅಪ್ಪಗ ಅಂಚನೆ ವಾಲಿಬಾಲ್ ಪಂದ್ಯಾಟ ಕೂಡ ಎಂಗ್ಳಿಗೆ ಗೊತ್ತುಜ್ಜಿ ಎಂಗ್ಲೆ ಕಲ್ಪ ಅದು ಟ್ರೈನಿಂಗ್ ಕೊರ್ದು ವಾಲಿಬಾಲ್ ಗೊಬ್ಬುಲೇಕ ಮತ್ತು ಹುರಿನಿಂಬಿಸಿದ ವಾಲಿಬಾಲ್ ಎಂಗ್ಲು ವಿನ್ನಾಯ ಅವೇ ರೀತಿ ಒಂದು ಸ್ಪೋರ್ಟ್ಸ್ ಮೀಟ್ ಬತ್ತಂಡ ಅವು ಪ್ರತಿ ವರ್ಷ ಅಲ್ಲ ಸ್ಪೋರ್ಟ್ಸ್ ಮೀಟ್ ಸ್ಪೋರ್ಟ್ಸ್ ಡೇ ಎಂದು ಫಿಕ್ಸ್ ಆಂಡ ಆಯ್ತು ಒಂದು ವಾರ ದುಂಬೆ ಎಂಗ್ಲೆಲ್ಲ ಟ್ರೈನಿಂಗ್ ಲೆತ್ತ ಹೋಗ್ತಾರೆ ಮಂಗಳ ಸ್ಟೇಡಿಯಂ ತೊಂಬೋದು ಎಂಗ್ಲೆಲ್ ಬಲ್ಪ ಅದು ಎಂಗ್ಲೆ ಟ್ರೈನಿಂಗ್ ಕೊರ್ದು ಸ್ಪೋರ್ಟ್ಸ್ ಡೇ ದಿವಸ ಎಡ್ಡೆ ಪರ್ಫಾರ್ಮೆನ್ಸ್ ಬರ್ಬಲಕ ಮಲ್ಪರೆ ಮುಖ್ಯ ಕಾರಣ ಜಿತೇಂದ್ರ ಶೆಟ್ ಒಂದು ಕಾಲೇಜ್ ಡುಪ್ಪುನಗದ ಸಂಗತಿಲು ಅರಡ ಮಿತ್ ಪನೋಡ ಮಸ್ತ್ ವಿಷಯ ಉಂಡು ಆಂಡ ಅರೆಗೆ ಎಂಕ್ಲೆ ಇನ್ನೊಂಜಿ ಲೆತ್ತದ ಎಂಕ್ಲೆಗ್ಲ ಒಂಜಿ ಪಾತ್ರ ಎಂಗ್ಲ ಪೂರ ಸಹಪಾಠಿನಕ್ಲ ಪರವಾದ ಎಂಕ್ಲೆಗ್ಲ ಪಾತ್ರ ಒಂಜಿ ಅವಕಾಶ ಕೊಡ್ತಾರೆ ಅರೆಗೆ ನನಾತ್ ಎಡ್ಡೆ ಆವಡು ಅರ್ನ ಜೀವನ ಕುಡಲ ಒಂಜಿ ಅಮೃತ ಲೆಕ್ಕ ಪಾವನ ಆವಡು ಬೊಕ್ಕ ಅರ್ನ ದುಂಬದ ಭವಿಷ್ಯಲ ಎಡ್ಡೆ ಡುಪ್ಪಡು ಅಂಜನೆ ಅರೆಗೆ ಫ್ರೆಂಡ್ಸ್ ಎಂಚ ಸಪೋರ್ಟ್ ಮಾಡ್ತಾರೆ ಬಹುಶಃ ಇಲ್ಲಡ ಒಂಜಿ ಫ್ಯಾಮಿಲಿಡ್ ಬೊಡದಿ ಬೊಕ್ಕ ಇಲ್ಲದಕ್ಕುಲ್ನ ಒಂಜಿ ಬೆರಿಸಾ ಇಜ್ಜಂದೆ ಒವೇ ಒಂಜಿ ವ್ಯಕ್ತಿಗೆ ದುಂಬರ ಸಾಧ್ಯನೇ ಇಜ್ಜಿ ಅಂಚಿನ ಬೆರಿಸಾ ಇತ್ತಿನ ಕಾರಣ ಅರಿಂಚ ಮುಳ್ಳಿருந்து ಹೆಂಗೆ ಖಂಡಿತವಾದ ಒಂದುಂಡು ಅಂಚಾದ ಅರಗಲ ಅರ್ನ ಕುಟುಂಬಗಳು ಎಡ್ಡೆ ಆವಡಂದು ದೇವಡ ನಟ್ಟು ಒಂದು ರಡ್ಡು ಪಾತ್ರ ಮುಗಿಪ ಬಾಲ್ಯದ ಸ್ನೇಹಿತರನ್ನ ಒಂಜಿ 15-20 ಜನ ತಂಡನೆ ಬೈದಂಡು ಎಕಡೆ ಪಂಡೇರು ನಮ್ಮ ಜಿತನ್ನೆ ಏನೋರಿ ಚಡ್ಡಿ ದೋಸ್ತು ಬೈದೆ ಮಾರೆ ಅಂಚೊಂಜಿ ಮಲ್ಲ ಟೀಮೇ ಬೈದಿನಿ ಎಂಕಲ್ನ ಐತ ರೆಪ್ರೆಸೆಂಟೇಟಿವ್ ಅದು ಒರಿ ಪಾತಿರುವೇರೆ ಅಡ್ವೊಕೇಟ್ ಅಂಚ ಬಾರಿ ಪೊರ್ಲುಡು ಪಾತಿರಿಯರು ಚುಟುಕಾದು ಬಾರಿ ಪೊರ್ಲುದ ಪಾತೆರ ಥ್ಯಾಂಕ್ ಯು ಸೋ ಮಚ್ ಇರಿಗೆ ಸರಿ ಬಂದುಲೆ ಇನಿತ ಈ ಒಂಜಿ ಪೊರ್ಲುದ ಕಜ್ಜನ್ ಆಯೋಜನೆ ಮಲ್ದಿನಿ ವಿವೇಕ್ ಫ್ರೆಂಡ್ಸ್ ಸ್ಪೋರ್ಟ್ಸ್ ಕ್ಲಬ್ ತಲಪಾಡಿ ಒಂದೇತ ಅಧ್ಯಕ್ಷರು ರಡ್ಡು ಪಾತ್ರ ನೀಡಿದ ದುಂಬು ಬಂದುಲೆ ಮುಕ್ಕಲು ಮಲ್ಲಿನಂಚಿನ ಉದ್ದೇಶ ನಮ್ಮ ಸಮಾಜಡ್ ನಮ್ಮ ಗ್ರಾಮಡ್ ನಮ್ಮ ಊರುಡು ಏರಾಂಡ್ಲ ಉರಿ ಸಾಧಕೆ ತಂಡ ಆಯಾಗ ಒಂಜಿ 10 ವರ್ಷ ಜಿಂಜಿನಾಗ 25 ಅತ್ತಂಡ ಆಯೋಜ ಮಲ್ಲ ಸಾಧನೆ ಮಲ್ಪನಾಗ ಆಯನ ಒಂಜಿ ಮಲ್ಲ ವೇದಿಕೆಡು ಗುರುತಿಸಾಂಡ ಗೌರವಿಸಾಂಡ ನಲ್ಲಾತು ಮಲ್ಲ ಸಾಧನೆಯಾಗ ಮಲ್ಪೆರೆ ಅವು ಪೂರಕವಾದ ಉಪ್ಪುಂಡು ಪಂಪಿನ ಉದ್ದೇಶ ಸಮಾಜಗ್ ಈ ಒಂಜಿ ಸಂದೇಶನ ಕೊರ್ಪಿನ ಉದ್ದೇಶಡ್ ಬಾರಿ ಪೊರ್ಲುದ ಒಂಜಿ ಕಾರ್ಯಕ್ರಮನ ಚುಟುಕಾದು ಒಂಜಿ 10-15 ದಿಂತ ಪ್ಲಾನಿಂಗ್ ನೇನು ಆಯೋಜನೆ ಮಲ್ದಿರು ಅಂಚಿನ ವಿವೇಕ್ ಫ್ರೆಂಡ್ಸ್ ಸ್ಪೋರ್ಟ್ಸ್ ಕ್ಲಬ್ ದ ಅಧ್ಯಕ್ಷರಾನಿಂಚಿನ ವಿನೋದ್ ಕುಮಾರ್ ಶೆಟ್ರ್ ಆರು ರಡ್ಡು ಪಾತ್ರ ಒಂದಲ್ಲೇರು. ಈ ಶುಭ ಸಮಾರಂಭಕ್ಕೆ ಸಾಕ್ಷಿಯಾಗಿರುವ ಎಲ್ಲ ಹಿತೈಷಿಗಳಿಗೆ ವಂದಿಸುತ್ತಾ ಈ ದಿನ ನಮ್ಮೆಲ್ಲರ ಪ್ರೀತಿಯ ಜಿತೇಂದ್ರ ಶೆಟ್ಟಿ ತಲಪಾಡಿಗುತ್ತು ಇವರ 50ನೇ ವರ್ಷದ ಹುಟ್ಟುಹಬ್ಬವನ್ನು ವಿವೇಕ್ ಫ್ರೆಂಡ್ಸ್ ಸ್ಪೋರ್ಟ್ಸ್ ಕ್ಲಬ್ ವತಿಯಿಂದ ಆಚರಿಸುವುದು ನಮಗೆಲ್ಲರಿಗೂ ಹರ್ಷದಾಯಕ. ನಮ್ಮ ಕ್ಲಬ್ ಸುಮಾರು 25 ವರ್ಷಗಳಿಂದ ಹಲವು ಸಮಾಜಮುಖಿ ಕಾರ್ಯಕ್ರಮಗಳನ್ನು ಹಮ್ಮಿಕೊಂಡು ಬಂದಿದೆ. ನಮ್ಮ ಕ್ಲಬ್ಬಿನ ಎಲ್ಲ ಕಿರಿಯರಿಗೆ ಸೂಕ್ತ ಮಾರ್ಗದರ್ಶನ ನೀಡುತ್ತಾ ಬಂದಿರುವ ಹಲವು ಹಿರಿಯರಲ್ಲಿ ನಮ್ಮ ಪ್ರೀತಿಯ ಜಿತನ್ನ ಕೂಡ ಒಬ್ಬರು. ನಮ್ಮ ಕ್ಲಬ್ಬಿನ ಉತ್ತಮ ಕಬಡ್ಡಿ ಪಟುವಾಗಿ ಹಲವಾರು ಕಬಡ್ಡಿ ಕ್ರೀಡಾಕೂಟದಲ್ಲಿ ನಮ್ಮ ಕ್ಲಬ್ಬಿನ ಪರವಾಗಿ ಆಡಿ ಹಲವು ಬಹುಮಾನಗಳನ್ನು ಗೆದ್ದ ಕೀರ್ತಿ ಜಿತನ್ನನವರದು. ಉತ್ತಮ ಕ್ರೀಡಾಪಟುವಾಗಿ ಸಮಾಜಕ್ಕಾಗಿ ಸದಾ ಒಳ್ಳೆಯದಾಗಲಿ ಎಂಬ ಭಾವನೆಯೊಂದಿಗೆ ಉತ್ತಮ ಸಂಘಟಕರಾಗಿ ಹಲವಾರು ಸಮಾಜಮುಖಿ ಕಾರ್ಯಗಳಲ್ಲಿ ಗುರುತಿಸಿರುವ ಜಿತನ್ನನವರು ನಮ್ಮ ಕ್ಲಬ್ಬಿನ ಎಲ್ಲ ಸದಸ್ಯರ ಕನಸಾದ ಸ್ವಂತ ಕಟ್ಟಡ ನಿರ್ಮಾಣ ಕಾರ್ಯದ ಜವಾಬ್ದಾರಿಯನ್ನು ವಹಿಸಿ ನಾವೆಲ್ಲರೂ ಊಹಿಸಲು ಅಸಾಧ್ಯವಾದ ಅದ್ಭುತ ಕಟ್ಟಡವನ್ನು ನಿರ್ಮಿಸುತ್ತಿದ್ದಾರೆ. ಸುಮಾರು 40 ಲಕ್ಷದ ಅಂದಾಜಿನಲ್ಲಿ ನಿರ್ಮಾಣವಾಗುತ್ತಿರುವ ಈ ಸುಸಜ್ಜಿತ ಕಟ್ಟಡಕ್ಕೆ ಬೇಕಾದ ಆರ್ಥಿಕ ಸಹಾಯವನ್ನು ತಮ್ಮ ಮುತುವರ್ಜಿಯಿಂದ ಎಲ್ಲ ಸದಸ್ಯರ ಸಹಕಾರದೊಂದಿಗೆ ಜಿತನ್ನನವರು ಮಾಡಿಕೊಂಡು ಬಂದಿರುತ್ತಾರೆ. ಹಿರಿಯರೊಂದಿಗೆ ಹಿರಿಯರಾಗಿ, ಕಿರಿಯರೊಂದಿಗೆ ಕಿರಿಯರಾಗಿ, ಮಕ್ಕಳೊಂದಿಗೆ ಮಕ್ಕಳಾಗಿ ಸದಾ ಹಸನ್ಮುಖಿಯಾಗಿರುವ ಜಿತನ್ನನವರ ಜೀವನ ಆದರ್ಶದಾಯಕ. ಅಲಂಕಾರಗುಡ್ಡ ದೇವಸ್ಥಾನದಲ್ಲಿ 10 ವರ್ಷ ಅಧ್ಯಕ್ಷರಾಗಿ ಸೇವೆ ಸಲ್ಲಿಸಿದ ಪದ್ಮನಾಭ ಶೆಟ್ಟಿಯವರ ಪುತ್ರ, ಅವರ ನೆರಳಿನಲ್ಲಿ ಬೆಳೆದು ಬಂದಿರುವ ಜಿತೇಂದ್ರ ಶೆಟ್ಟಿಯವರು ಸಮಾಜಕ್ಕಾಗಿ ದುಡಿಯುವ ಮನೋಭಾವ ಮೈಗೂಡಿಕೊಂಡಿದ್ದು ದೈವದೇವರ ಆಶೀರ್ವಾದವೇ ಸರಿ.
ಓರ್ವ ತಂದೆ ತಾಯಿಗೆ ಉತ್ತಮ ಮಗನಾಗಿ, ಸ್ನೇಹಿತರಲ್ಲಿ ಉತ್ತಮ ಸ್ನೇಹಿತನಾಗಿ, ಯಶಸ್ವಿ ಉದ್ಯಮಿಯಾಗಿ, ಪತ್ನಿಗೆ ಆದರ್ಶ ಪತಿಯಾಗಿ, 3 ಮಕ್ಕಳಿಗೆ ಸ್ನೇಹಿತನಂತಹ ತಂದೆಯಾಗಿ ಜಿತೇಂದ್ರ ಶೆಟ್ಟಿಯವರ ಜೀವನ ಇನ್ನಷ್ಟು ಬೆಳಗಲಿ. ದೇವರು ಅವರಿಗೆ ಇನ್ನಷ್ಟು ಶಕ್ತಿ ನೀಡಲಿ. ತಮ್ಮ ಜೀವನದಲ್ಲಿ ನೆಮ್ಮದಿ, ಸುಖ, ಶಾಂತಿ ಸಿಗಲಿ. ಇನ್ನಷ್ಟು ಸಮಾಜಮುಖಿ ಕೆಲಸ ಅವರಿಂದಾಗಲಿ. ಅವರ ದಾಂಪತ್ಯ ಜೀವನ ಸುಖಮಯವಾಗಿರಲಿ ಎಂದು ಆಶಿಸುತ್ತಿರುವ ಈ ಸುಂದರ ಸುಂದರ ಕಾರ್ಯಕ್ರಮವನ್ನು ಆಯೋಜಿಸುತ್ತಿರುವುದು ನಮಗೆ ಸಿಕ್ಕ ಸೌಭಾಗ್ಯವೆಂದು ಭಾವಿಸುತ್ತಾ ಮಗದೊಮ್ಮೆ ಜಿತೇಂದ್ರ ಶೆಟ್ಟಿ ಅವರಿಗೆ ಹುಟ್ಟುಹಬ್ಬದ ಶುಭಾಶಯಗಳನ್ನು ಸಲ್ಲಿಸುತ್ತಿದ್ದೇನೆ. ನೆಚ್ಚಿನ ವಿವೇಕ್ ಫ್ರೆಂಡ್ಸ್ ಸ್ಪೋರ್ಟ್ಸ್ ಕ್ಲಬ್ದ ಅಧ್ಯಕ್ಷರು ವಿನೋದ್ ಕುಮಾರ್ ಶೆಟ್ರ್ ಮೇರು ಕೋನಾಜೆ ಮೆಸ್ಕಮ್ದ ಜೈ ಆದುಲ್ಲೇರ್ ಬಂದ್ರೆ ಇಂಕ ಮಸ್ತ್ ಪೆರ್ಮೆ ಒಂದುಂಡು ಮುಕ್ಕಲು ಮಾತೆರ್ಲ ಸೇರಿದ ಒಂಜಿ ಜವನೇರ್ನ ಮಲ್ಲ ಗ್ರೂಪ್ಗೆ ಸೇರಿದ ಈ ಒಂಜಿ ಕಾರ್ಯಕ್ರಮನ ಆಯೋಜನೆ ಮಲ್ದಿರ್ ಬಂದಲೆ ಹಿರಿಯಕ್ಕಳೊಂಜಿ ಶೋಭಿಸುವುದು ಬಂಗಾರದ ಖಡ್ಗದಿಂದಲ್ಲ, ಅದು ಮಾಡುವ ಕೆಲಸದಿಂದ. ಅಂಚಿನ ಎಡೆಡ್ಡೆ ಕೆಲಸನ ಮಲ್ತೊಂದು ಬೈದಿನಾರು ಜಿತೇಂದ್ರನ್ನೇ ಇನಿ 5ನೇ ವರ್ಷದ ಪುಟುಪರ್ಬನ್ ಸೆಲೆಬ್ರೇಟ್ ಮಲ್ತೊಂದುಲ್ಲೇರು ಈ ಒಂಜಿ ಕಾರ್ಯಕ್ರಮನ ಆಯೋಜನೆ ಮಲ್ದಿನ ವಿವೇಕ್ ಫ್ರೆಂಡ್ಸ್ ಕ್ಲಬ್ ದಕ್ಕಲು ಮಾತೆರ್ಲ ಸೇರೊಂದು ಅರೆಗ್ ಸನ್ಮಾನ ಮಲ್ಪರೆ ಪೋಂದುಲ್ಲ. ಅವಿಡ್ದು ಬೊಕ್ಕ ಕೇಕ್ ಕಟ್ಟಿಂಗ್, ಅವಿಡ್ದು ಬೊಕ್ಕ ಒಂಜಿ 3 ಸಂಘ ಸಂಸ್ಥೆದಕ್ಲಾರೇನು ಗೌರವಿಸಾರು. ಅವಿಡ್ದು ಬೊಕ್ಕ ನಮ್ಮ ಬತ್ತಿಂಚಿನ ಮಾತ ಬಿನ್ನೇರು ಗಣ್ಯರ ಆತ್ಮೀಯರು ಮಾತೆರ್ಲ ನಿಖಲು ಅಂಚಿಡದರ ನಿಖಲು ಒಂಜಿ ಸಾಧಕನ ಸಾಧನೆದ ಲೇಸ್ಗೆ ಬೈದಿನಿ ನೆಟ್ಟು ಮಾತೆಟ್ಲ ತಾಳ್ಮೇಡು ನಮ್ಮೊಟ್ಟಿಗೂ ಸಹಕರಿಸಾಡು ಪಂಡದು ಕೊಡವರ ನಿಖಲ್ಡ ಭಿನ್ನಾಯಿತ ಮಲ್ತೊಂದುಲ್ಲೆ ಸುರುಕಾದ ಇನ್ನಿತ ನಮ್ಮ ಈ ಒಂಚ ಕ್ರಮಡು ಇನ್ನಿತ ಕಾರ್ಯಕ್ರಮದ ಕೇಂದ್ರ ಬಿಂದು ತಲಪಾಡಿಗುತ್ತು ಜಿತೇಂದ್ರ ಶೆಟ್ಟಿ ಆರ್ನ ಅರ್ಧಾಂಗಿನಿ ಧರ್ಮಪತ್ನಿ ಶ್ರೀಮತಿ ಪ್ರೀತಿ ಜೆ ಶೆಟ್ರ್ ಮಲ್ಲಗದ್ದಿಗೇಡ್ ವಿರಾಜಮಾನ್ ರೌಡ್ ಪಂದ ನಿಖಿಲ್ಡ ಭಿನ್ನಾಯಿತ ಮಲ್ತೊಂದುಲ್ಲೆ ಎರಡು ಐನಾತ್ ಬೇಗ ಜವನೀರ್ ಮಾತಿರ್ಲ ಒಟ್ಟು ಸೇರಿದ ಶಾಲ್ ಸಂತೋಷ್ ಕುಮಾರ್ ರೆಡ್ಡಿ ಅಂತ ಕ್ಲಬ್ದ ಅಧ್ಯಕ್ಷರನಕ್ಲು ಪದಾಧಿಕಾರನಕ್ಲು ಸದಸ್ಯರು ಮಾತೆರ್ಲ ಕೈ ಜೋಡಿಸ ಒಂದು ಬಾರಿ ಪೊರ್ಲುದ ಒಂಚಿ ಮಾನಾದಿಗೇನು 5ನೇ ವರ್ಷದ ಪುಟುಪರ್ಬದ ಪೊರ್ಲುದ ಕಾಲಘಟ್ಟಡ್ ನಮ್ಮೊಟ್ಟ ಎದುರುಡುಪಿನಾರು ಶ್ರೀಯುತ ಜಿತೇಂದ್ರ ಶೆಟ್ರ್ ಅಜಿತ್ ಅಡ್ಯಂತಯ ಜಿತೇಂದ್ರನ ಸಾಧನೆಗೆ ಬೆರಿ ಸಹಾಯ ಅದು ಉಂತಿನಾರು ಪ್ರೀತಿಯಕ್ಕ ಇರುವೆರ್ಲ ದಂಪತಿಲು ಸೇರೊಂದು ಈ ಸಾಧನಾ ಸಮಾವೇಶದ ಸನ್ಮಾನ ಕಾರ್ಯಕ್ರಮದ ಪುಟುಪರ್ಬದ ಯೋಜ್ ಪೊರ್ಲುದ 5ನೇ ವರ್ಷದ ಪೊರ್ಲಗಂಟದ ಸಮಯಡು ಇರುವೆರು ಸೇರೊಂದು ಈ ಒಂಜಿ ಮಾನಾದಿಗೆನು ಸ್ವೀಕಾರ ಮಲ್ತೊಂದುಲ್ಲೇರು. ಸರಿ ಬಂದಲೆ ಮಾನಾದಿಗೆದ ಮಾಡ್ತಿಳ್ದು ರಾರಾಸ ಒಂದು ಉಪ್ಪಿನಂಚಿನ ಫ್ಯಾಮಿಲಿ ಫೋಟೋ ನಮ್ಮ ವಿವೇಕ್ ಫ್ರೆಂಡ್ಸ್ ಸ್ಪೋರ್ಟ್ಸ್ ಕ್ಲಬ್ದ ಹೊರಟು ಜಿತೇಂದ್ರನ ನನ್ನ ತುಂಬುದ ಉಜ್ವಲ ಭವಿಷ್ಯ ಎಡ್ಡಾಡು ಪಂಪಿನ ಆಶಯ ನಮ್ಮೊಂದು ಬಜಿ ಪೊರ್ಲುದ ಮನಾದಿಗೆಡು ಭಾಗವಹಿಸೋಡು ನಿಖಿಲ್ ಮಾತೆರ್ಲ ಒಂದಕ್ಕೆ ಸಾಕ್ಷಿ ಅವಡು ಬಂದು ನಿಖಿಲ್ದ ವಿನಯ್ ಬಂಟ್ರ ಸಂಘದ ಮಾಜಿ ಕಾರ್ಯಂತ್ಯರು ಪ್ರಧಾನ ಕಾರ್ಯಂತ್ಯರು ಈ ಸರ್ತಿದ ತಲಪಾಡಿದ ದುರ್ಗಾ ಪರಮೇಶ್ವರಪ್ಪನ ಬ್ರಹ್ಮ ಕಲಶಡ್ ಪ್ರಧಾನ ಪಾತ್ರ ಮೇರ್ನಾದಿತ್ತನೆ ತಲಪಾಡಿದ ಮುತ್ತು ಒಂದಲೆ ಇತ್ತೆ ಮಾನಾದಿಗೆ ಮಲ್ತೊಂದು ಪಿನಿ ಉಳ್ಳಾಳ ಒಳೆಯ ಬಂಟರ ಸಂಘದ ಸರ್ವ ಸದಸ್ಯರು ಸೇರೊಂದು ಜಿತೇಂದ್ರ ಶೆಟ್ಟಿ ತಲಪಾಡಿಗುತ್ತು ಮೇರೆಗೆ ಪ್ರೀತಿಪೂರ್ವಕವಾದ ಆತ್ಮೀಯಪೂರ್ವಕವಾದ ಅಭಿಮಾನಪೂರ್ವಕವಾದ ಮಲ್ಪಿನ ಮಾನಾದಿಗೆ ಒಂದು ಈಗ ಸಾಧನದ ಮರ್ದಿಳ್ದು ಉಪ್ಪು ನಂಚಿನ ಸಾಧಕ
ಮಹಿಳಾ ಬಂಟರ ಸಂಘ ಉಳ್ಳಾಳ ಒಳೆಯ ಮಹಿಳಾ ಬೊಕ್ಕ ಸಿರಿ ಒಕ್ಕೂಟ ಮಹಿಳಾ ಬಂಟರ ಸಂಘದ ಮಾತ ಸರ್ವ ಸದಸ್ಯರು ಸೇರೊಂದು ಮಾನಾದಿಗೆ ಮಲ್ಪೆರೆ ಬರೊಂದುಲ್ಲೇರು ಮಾನಾದಿಗೆದ ಮರ್ದಿಲ್ಗ್ ಬರೊಂದುಲ್ಲೇರು ಅಂಚನ ಗಾಂಡ್ ಗೌಜಿಡು ಬಾರಿ ಪೊರ್ಲುಡು ಮಾನಾದಿಗೆ ಮಲ್ತುಪ್ಪಿನ ಅಂಚನಿ ಮಾನಾದಿಗೆ ಮಾನಾದಿಗೆ ಸ್ವೀಕಾರ ಮಲ್ದಿನಂಚಿನ ಅಂಚನೆ ಮಾನಾದಿಗಿನ ಮಲ್ದಿನಂಚಿನ ಮಾತ ನನ್ನ ಮಂಗಳ ಗಂಗೋತ್ರಿ ಲಯನ್ಸ್ ಕ್ಲಬ್ ಹಸೆಗೋಳಿ ಒಂದೇತ ಸರ್ವ ಸದಸ್ಯರು ಮಲ್ಪಿನ ಮಾನಾದಿಗೆ ಪ್ರೀತಿಪೂರ್ವಕವಾದ ಆದರಪೂರ್ವಕವಾದ ಮಲ್ಪಿನ ಮಾನಾದಿಗೆ ಒಂಜನೇ ಕ್ಲಾಸ್ ಹಿಡ್ದೆ ಒಟ್ಟುಗಿತ್ತಿನಾರು ನಮ್ಮ ಪ್ರೀತಿದ ಚಂದ್ರಶೇಖರ್ ಶೆಟ್ಟಿ ಮಂಟಮೆ ಮುಡಿಪುದ ಮಂಟಮೆ ಒಂಜಿ ಮಲ್ಲ ಬಾರಿ ಪೊರ್ಲದ ಒಂಜಿ ಬಿಲ್ಡಿಂಗ್ HDFC ಬ್ಯಾಂಕ್ ಉಪ್ಪಿನಂಚಿನ ಒಂಜಿ ಶೋಕದ ಬಿಲ್ಡಿಂಗ್ ದ ಓನರ್ ಆರು ಒಂಜನೇ ಕ್ಲಾಸ್ ಹಿಡ್ದೆ ನಮ್ಮ ಜೀತು ಅನ್ನನ ಆತ್ಮೀಯ ಆದಿತ್ಯನಾರು ಆರ್ಲ ಇನಿತ ಈ ಒಂಜಿ ಪೊರ್ಲದ ಬಂದುಲೆ ಇತ್ತೆ ಮಾನಾದಿಗೆ ಮಲ್ತೊಂದು ಪಿನಕಲ್ ನಮ್ಮ ಮೋಕ್ಯದ ಮಂಗಳ ಗಂಗೋತ್ರಿ ಲೈನ್ ಸೇಗೋಳಿ ಮುಂದೆತ ಸರ್ವ ಸದಸ್ಯರು ಸೇರೊಂದು ಮಾನಾದಿಗೆನು ಮಲ್ತೊಂದುಲೇರು ಬಂದುಲೆ ಏನು ಮಲ್ದಿನಂಚಿನ ಮಾನಾದಿಗೆನು ಸ್ವೀಕಾರ ಮಲ್ದಿನಂಚಿನ ಗಣ್ಯರಿಗೆ ಒಂದು ಜೋರೈನ ಚಪ್ಪಾಳೆ ಬಂದುಲೆ ಸರಿ ಬಂದುಲೆ ನನ್ನ ದುಂಬುಗು ಮಾನಾದಿಗೇನು ಮಲ್ಪೆರೆ ನಮ್ಮ ಎದುರುಗು ಬರೊಂದುಲೇರು ಶಕ್ತಿ ಭಾರತ್ ವ್ಯಾಯಾಮ ಶಾಲೆ ಪ್ರೀತಿಪೂರ್ವಕವಾನೆಂಚಿನ ಮಾನಾದಿಗೇನು ಮಲ್ತೊಂದುಲೇರು ಸರಿ ಬಂದುಲೆ ಬಾರಿ ಪುಗಡ್ತೆದ ಬಾರಿ ಈ ಭಾಗಡ್ ಮಸ್ತ್ ಪುದರ್ ಪುಗಡ್ತೆನ ಪಡೆಯಿನಂಚಿನ ಒಂಜಿ 8 ಜನನ ರಾಜ್ಯ ಮಟ್ಟಡು ಜಿಲ್ಲಾ ಮಟ್ಟಡ್ ರಾಷ್ಟ್ರೀಯ ಮಟ್ಟಡ್ ಅಂತಾರಾಷ್ಟ್ರೀಯ ಮಟ್ಟಡ್ ಪುದರ್ ಪುಗಡ್ತೆನ ಒಂಜಿ 8 ಜವನೇರಿಗೆ ಕೊರ್ನಂಚಿನ ಒಂಜಿ ಪೊರ್ಲುದ ತಂಡ ಶಕ್ತಿ ಭಾರತ್ ವ್ಯಾಯಾಮ ಶಾಲೆ ಒಂದೇತ ಸರ್ವ ಸದಸ್ಯರು ಈ ಒಂಜಿ ಮಲ್ಲ ಗದ್ದಿಗೆ ಬತ್ತದ ನಮ್ಮ ಪ್ರೀತಿದ ಜಿತೇಂದ್ರ ಶೆಟ್ರಿಗೆ ಮಾನಾದಿಗೆನು ಮಲ್ತೊಂದುಲ್ಲೇರು ಮಾತ ಶಕ್ತಿ ಭಾರತ್ ವ್ಯಾಯಾಮ ಶಾಲೆದ ಮಾತ ಘಟಾನುಘಟಿನಕ್ಲು ಸೇರೊಂದು ಪ್ರೀತಿದ ಜಿತೇಂದ್ರ ಶೆಟ್ರಿಗ್ ದಂಪತಿಲಿಗ್ ಪ್ರೀತಿದ ಮಾನಾದಿಗೆ ಜಿತೇಂದ್ರ ಶೆಟ್ರಿನ 5ನೇ ವರ್ಷದ ಹುಟ್ಟುಹಬ್ಬದ ಈ ಒಂಜಿ ಸುಸಂದರ್ಭಡ್ ಮಾನಾದಿಗೆ ಮಲ್ತೊಂದುಪ್ಪಿನಂಚಿನಕ್ಲು ವಿಶಾಲ ಹೃದಯದ ಶಕ್ತಿ ಭಾರತ್ ವ್ಯಾಯಾಮ ಶಾಲೆ ನನ್ನ ಬೊಂಬುಗು ಇನಿತ ಸಾಧಕೆ ಅಂಚನೆ 5ನೇ ವರ್ಷದ ಹುಟ್ಟುಹಬ್ಬದ ಆಚರಣೆ ಮಲ್ತೊಂದು ಪುನಂಚನ ಜಿತೇಂದ್ರ ಶೆಟ್ರಿಗ್ ಮನಾದಿಗೆ ಮಲ್ಪೆರೆ ಬರೊಂದು ಪಿನಕಲ್ ತಲಪಾಡಿ ಬಂಟರ ಸಂಘ
ಸರ್ವ ಸದಸ್ಯರು ಬತ್ತದ ತಲಪಾಡಿ ಬಂಟರ ಸಂಘ ಉನ್ನತ ಸರ್ವ ಸದಸ್ಯರು ಮಲ್ಲಗದಿಗೆ ಬತ್ತದ ಜಿತೇಂದ್ರಣ್ಣ ದಂಪತಿಲಿಗೆ ಮನಾದಿಗೆ ಮಲ್ಪಡು ಬಂದಣಿಕಲ್ಡ ವಿನಾಯಿತ ಮಲ್ತೊಂದುಲ್ಲ ಸಂಘದ ಸರ್ವ ಸದಸ್ಯರು ಐನಾತ್ ಬೇಗ ಅಧ್ಯಕ್ಷರು ಪದಾಧಿಕಾರಿಗಳು ಸದಸ್ಯರು ಐನಾತ್ ಬೇಗ ಬತ್ತದ ನಮ್ಮೊಟ್ಟಿಗೂ ಸೇರ್ದು ಸಹಕರಿಸೋಡು ಬಂದಣಿಕಲ್ಡ ವಿನಾಯಿತ ಮಲ್ತೊಂದುಲ್ಲ ಸಂಘದ ಅಧ್ಯಕ್ಷರು ಪದಾಧಿಕಾರಿಗಳು ಸದಸ್ಯರು ಸೇರೊಂದು ಪ್ರೀತಿಪೂರ್ವಕವಾದ ಆದರಪೂರ್ವಕವಾದ ನಮ್ಮ ಮೌಕ್ಯದ ಜಿತೇಂದ್ರ ಶೆಟ್ರಿನ ಶಲ್ಯ ಪಾಡ್ದು ಮಾಲಿನ ಪಾಡ್ದು ಮೋಕೆಡು ಮನಾದಿಗೆ ಮಲ್ತೊಂದುಲ್ಲೇರು ಪೇಟದ ಹೊರುಟು ಮೊದಲೇ ಲಾಸ್ಟ್ ಬಟ್ ನಾಟ್ ಲೀಸ್ಟ್ ಮಲ್ಕಲಿಗನೆ ನನ್ನ ಕಡೆಯತ ಮನಾದಿಗೆ ನಮ್ಮ ಪೆರ್ಮೆದ ಭಾರತೀಯ ಜನತಾ ಪಾರ್ಟಿದ ಮಾತ ಸರ್ವ ಸದಸ್ಯರು ಈ ಭಾಗದ ಭಾರತೀಯ ಜನತಾ ಪಾರ್ಟಿದ ಮಾತ ಸರ್ವ ಸದಸ್ಯರು ಸೇರೊಂದು ಒಂಜಿ ಪೊರ್ಲುದ ಮನಾದಿಗೆ ಮಲ್ತೊಂದುಲ್ಲೇರು ಸಂತೋಷ್ ರೈ ಬೋಲಿಯರ್ಲ ನಮ್ಮೊಟ್ಟಿಗೆ ಬತ್ತದ ಸೇರೊಂದೇರು ಪಣದು ಎನ್ನಿವೆ ಇರ್ಲ ಅಂಚನೆ ಮಾತ ಈ ಭಾಗದ ಬಿಜೆಪಿದ ಭಾರತೀಯ ಜನತಾ ಪಕ್ಷದ ಮಾತ ಘಟಾನುಘಟಿ ನಾಯಕರು ಸೇರೊಂದು ಪ್ರೀತಿದ ಜಿತೇಂದ್ರ ಶೆಟ್ರಿನ 5ನೇ ವರ್ಷದ ಹುಟ್ಟುಹಬ್ಬದ ಸಮಯಡ್ ಪ್ರೀತಿಪೂರ್ವಕವಾದ ಆದರಪೂರ್ವಕವಾದ ಗೌರವಿಸೋಡು ಬಂದನಿಗಳ್ಡ ಭಿನ್ನಾಯಿತ ಮಲ್ತೊಂದುಲ್ಲ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಮೇರ್ಲನ ಮೊಟ್ಟುಗು ಪತದ ಸೇರೊಂದಿರು ಸಂತೋಷನ್ನೇ ಅಂಚನೆ ಮಾತ ಘಟಾನುಘಟಿನಕಲ್ಲ ಬಿಜೆಪಿದ ಭಾರತೀಯ ಜನತಾ ಪಕ್ಷದ ಒಂದುಲೆ ಇತ್ತೆ ಮನಾದಿಗೇನು ಮಲ್ತೊಂದು ಉಪ್ಪುನಿಂಚಿನ ನಮ್ಮ ಭಾರತೀಯ ಜನತಾ ಪಕ್ಷ ಜನತಾ ಪಾರ್ಟಿದ ಮಾತ ಸೇರೊಂದು ಪ್ರೀತಿಪೂರ್ವಕವಾದ ಆದರಪೂರ್ವಕವಾದ ಮನಾದಿಗೇನು ಮಲ್ತೊಂದುಲ್ಲೇರು ನನ್ನ ದುಂಬುಗು ಜಿತೇಂದ್ರಣ್ಣೆ ಬುಕಾರ್ನ ಧರ್ಮಪತ್ನಿ ಅಂಜನೆ ಮೂಜಿ ಜೋಕುಲ್ ಸೇರೊಂದು ಒಂಜಿ ಪೊರ್ಲುದ ಕೇಕನ್ನು ಕಟ್ ಮಲ್ಪರೆ ಪೋಂದುಲ್ಲೇರು ಜಿತೇಂದ್ರಣ್ಣೆ ಬುಕ ಅರ್ನ ಮೂಜಿ ಜೋಕುಲ್ ಸೇರೊಂದು ಕೇಕನ್ನು ಕಟ್ ಮಲ್ಪರೆ ಪೋಂದುಲ್ಲೇರು ಒಂಜಿ ಕೇಕ್ ಕಟ್ಟಿಂಗ್ ಕಾರ್ಯಕ್ರಮದ ಕೇಂದ್ರ
ಕಾರ್ಯಕ್ರಮನ 5ನೇ ವರ್ಷದ ಪುಟ್ಟು ಪರ್ಬನ ಸೆಲೆಬ್ರೇಟ್ ಮಲ್ಪರೆ ಪೋಂದುಲ್ಲ ಆಚರಿಸ್ಯಾರ ಪೋಂದುಲ್ಲ. ಮಾತಿರ್ಲ ರೆಡಿ ನಿಖಲ ಮಾತಿರ್ಲ ಚಪ್ಪಾಳಿದ ಹೊರಟು ಸೆಲೆಬ್ರೇಷನ್ ಮಲ್ಪರೆ ಪೋಂದುಲ್ಲ. ವಿವೇಕಾನಂದ ವಿವೇಕ್ ಫ್ರೆಂಡ್ಸ್ ಸ್ಪೋರ್ಟ್ಸ್ ಕ್ಲಬ್ ದ ಮಾತ ಸದಸ್ಯರು ಅತನೂರಿ ಸಾಧಕೆ ಸಾಧನೆಯನ್ನು ಮಲ್ತೊಂದು ಪೋಂದಿಲೆಕನೆ ಇಂಚಿನ ಮನಾದಿಗೆಲು ಸಾರ್ವಜನಿಕವಾದ ತಿಕ್ಕನಾಗ ನಲ್ಲಾತ್ ಎಡ್ಡೆಡ್ಡೆ ಕೆಲಸನ ಮಲ್ಪರೆ ನಂಗೆ ಅವಕಾಶ ಅಂಚನೆ ಸ್ಫೂರ್ತಿ ತಿಕ್ಕೊಂಡು ಪಂಪಿನ ಪಾತ್ರದ ಒಟ್ಟಿಗೂ ಕಾರ್ಯಕ್ರಮನ ದುಮ್ಮತ್ತೊಂದಲ್ಲ. ಓಕೆ 5 4 3 2 1 ಸರಿ ಬಂದಲೆ ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮಟ್ ನಂಗೆ ಬಾರಿ ಪೊರ್ಲದ ಒಂಜಿ ಸ್ವರ ಸೌಂಡನ್ನು ಕೊರ್ನಕ್ಲು ನಮ್ಮ ಪ್ರೀತಿದ ಪ್ರಕಾಶ್ ಶೆಟ್ಟಿ ಕೊಂಡನ ಮೇರ್ನ ಮುತಾಲಿಕೆದ ಸಾಯಿ ಪ್ರೋ ಸೌಂಡ್ಸ್ ಇರಿಗೆ ತುಂಬ ಹೃದಯದ ಧನ್ಯವಾದಗಳು. ಸಾಯಿ ಪ್ರೋ ಸೌಂಡ್ಸ್ ಮಾಡೋರು ಅಂಚನೆ ಈ ಪೊರ್ಲದ ಅಲಂಕಾರ ಡೆಕೋರ್ ಮಲ್ದಿನಕ್ಲು ರೋಹಿತ್ ತಲಪಾಡಿ ಮೇರ್ನ ನಾಯಕತ್ವದ ಲೋಟಸ್ ಡೆಕರ್ ಮಕ್ಕಳಿಗೆ ತುಂಬ ಹೃದಯದ ಧನ್ಯವಾದಗಳು. ನಮಸ್ಕಾರ. ಅಂಚನೆ ಇನ್ನಿತ ಈ ಒಂಚಿ ಕಾರ್ಯಕ್ರಮಡ್ ಬಾರಿ ಪೊರ್ಲದ ಸಂಗೀತದ ರಸೋದೌತನನ್ನು ಕೊರೊಂದಿತ್ತಿನಾರು ಚೇತನ್ ಖುಷಿ ಬೊಕ್ಕ ಬಲಗ ಮಲ್ದಿನಾರು ನಮ್ಮ ಜಿತೇಂದ್ರಣ್ಣನ ಆತ್ಮೀಯ ಕ್ಲಾಸ್ಮೇಟ್ಲಂದು ರಾಜೇಶ್ ಶೆಟ್ಟಿ ಶ್ರೀ ಶಬರಿ ಕ್ಯಾಟ್ರಸ್ ಜಪ್ಪಿನ ಮುಗ್ಗರು ನಿಕ್ಲಿಗ್ಲ ಇರೆಗ್ಲ ತುಂಬ ಹೃದಯದ ಧನ್ಯವಾದಗಳು. ನಮ್ಮ ಫೋಟೋ ವಿಡಿಯೋಡು ನಂಗ್ಲಿಗೆ ನಮ್ಮ ಸಂತೋಷ್ ಶೆಟ್ರಿಗೆ ತುಂಬ ಹೃದಯದ ಧನ್ಯವಾದಗಳು. ಅಂಚನೆ ಸ್ಟಿಲ್ ಫೋಟೋಗ್ರಫಿ ತುಂಬ ಹೃದಯದ ಧನ್ಯವಾದಗಳನ್ನು ಕೊರೊಂದು ಕಾರ್ಯಕ್ರಮನ ತುಂಬ ತೊಂದಲ ಬಂದಲೆ. ಅಂಚನೆ ನಮ್ಮ ಮಾಧ್ಯಮ ಮಿತ್ರರು ಹೊಸ ಕುರಲ್ ತಂಡದಕ್ಲಿಗ್ಲ ತುಂಬ ಹೃದಯದ ಧನ್ಯವಾದಗಳು. ಅಂಚನೆ ಈ ಒಂಜಿ ಪೊರ್ಲುದ ಕಾರ್ಯಕ್ರಮವನ್ನು ಆಯೋಜನೆ ಮಲ್ದಿನಂಚಿನ ವಿವೇಕ ಫ್ರೆಂಡ್ಸ್ ಸ್ಪೋರ್ಟ್ಸ್ ಕ್ಲಬ್ ನಿಕ್ಲಿಗೆ ತುಂಬ ಹೃದಯದ ಧನ್ಯವಾದಗಳನ್ನು ಕೊರೊಂದು ಇನ್ನಿತ ಬೇತೆ ಬೇತೆ ಕ್ಲಬ್ದ ಬತ್ತದ ಬೇತೆ ಬೇತೆ ಸಂಘ ಸಂಸ್ಥೆದ ಬತ್ತದ ಜಿತೇಂದ್ರನಗ ಮಾನಾದಿಗೆ ಮಲ್ತರು ನಿಖಿಲಿಗ್ಲ ತುಂಬ ಹೃದಯದ ಧನ್ಯವಾದಗಳನ್ನು ಪರೊಂದು ಎನ್ನ ಪಾತ್ರಗ ಪೂಜಾ ಪಾಡೊಂದುಲ್ಲ ಸರ್ವೇ ಜನ ಸುಖಿನೋ ಭವಂತು. ಧನ್ಯವಾದಗಳು. ಒಂದುಲೆ ಸೇಡ್ದಿಂಚಿನ ಮಾತ ಬಂದುಲ್ಲ ಜಿತೇಂದ್ರನಗ ಶುಭಾಶಯನ ಕೊರಡು ಬಂದು ನಿಖಿಲ್ಡ ಭಿನ್ನ ಆಯ್ತ ಮಾತೊಂದುಲ್ಲೆ.
ಚೇತನ್ ಖುಷಿ ಬೊಕ ಮೈಮಾ ಒಂದುಲೆ ಕುಡ್ಲದ ತುಳುನಾಡ್ದ ಪುಗಾಡ್ತೆ ಪೊರ್ಲುದ ಪದಕ್ಲೇನು ನಮ್ಮ ಎದುರು ಪನೇರೆ ಉಲೇರು ಅಕ್ಲಿಗೆ ನನ್ನ ತುಂಬುದ ಕಾರ್ಯಕ್ರಮಕ್ಕೂ ಏನು ಮೈಕ್ನ ಹಸ್ತಾಂತರಿಸ ಒಂದುಲೆ ಧನ್ಯವಾದಗಳು. ಥ್ಯಾಂಕ್ ಯು ಸೋ ಮಚ್. ಬಾರಿ ಪುರ್ಲದ ನಿರೂಪಣೆನ ಅಂಚನೆ ನಮ್ಮ ಮಾತ ಮನಸ್ಸಿನ ಎಂದಿನಂಚಿನ ನಮ್ಮ ಭಾಗ್ಯರಾಜ್ ಸರ್ ಅವರ ಜೋರಾಯಿನ ಪ್ರೀತಿದ ಉಡದಿಂಚಿನ ಸೊಲ್ಮೇಲಿನ ಸಂದಾಯಿತ ಮಂತ್ರದಲ್ಲಿ ಅಂಚನೆ ಪ್ರೀತಿದ ತಾಟಿ ಬರಡು. ಥ್ಯಾಂಕ್ ಯು ಸೋ ಮಚ್ ಸರ್, ಥ್ಯಾಂಕ್ ಯು. ಜೊತೆ ಜೊತೆಯಲಿ ಪ್ರೀತಿ ಜೊತೆಯಲಿ ನಡೆದಿದೆ ದಿನ ಬಯಸಿ ಬಯಸಿ ಸಿಹಿ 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 ಮಾತು ಸಿಹಿ ಸಿಹಿ ನುಡಿದಿದೆ ಮನ ಹರಸಿ ಹರಸಿ ಹೀಗೆ ಜೊತೆ ಜೊತೆಯಲಿ ಪ್ರೀತಿ ಜೊತೆಯಲಿ ನಡೆದಿದೆ ದಿನ ಬಯಸಿ ಬಯಸಿ Just got it. Let's make it. ಕರಗದು ಈ ಪ್ರೇಮ ಅವನಿಗಾದರೆ ಮಿನುಗುತ್ತಾರೆ ಅವಳಿಗ ಸರೆ ನೀನೆ ಬಾರೆ ಸರಿ ಜೊತೆ ಜೊತೆಯಲಿ ಪ್ರೀತಿ ಜೊತೆಯಲಿ ನಡೆದಿದೆ ದಿನ ಬಯಸಿ ಬಯಸಿ ಸಿಹಿ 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 ಮಾತು ಸಿಹಿ ಸಿಹಿ ನಡೆದಿದೆ ಮನ ಹರಸಿ ಹರಸಿ ಗುರುವಾರ
ಈ ನಮ್ಮ ಪ್ರೀತಿಯ ನೋಡಿ ನೋಡಿ ಲೋಕವೇ ಹಾಡಿದೆ ಹಾಡು ಸಸರಿ ಜೊತೆ ಜೊತೆಯಲ್ಲಿ ಬಯಸಿ ಬಯಸಿ ಹೀಗೆ ಸಾಗಲಿ ನಮ್ಮಿ ಪಯಣ ನಮ್ಮ ನಿರೂಪಕರಾಯನಂಚಿನ ಶ್ರೀಯುತ ಭಾಗ್ಯರಾಜ್ ಶೆಟ್ರ ಮಿತ್ತರಮದ ಚಾವಡಿಗೆ ಬತ್ತದ ಭಾಗ್ಯರಾಜ್ ಶೆಟ್ರು ಮಿತ್ತರಮದ ಚಾವಡಿಗೆ ಬತ್ತದ ಒಂಜಿ ಒಂದು ಜೋರಾಯಿನ ತಾಟಿ ಬರಡು ಕರ್ನ ಕಲ ಜೀವನದ ನನಾತೆ ಎಡ್ಡೆ ಅವಡು ನಮ್ಮ ಕಲ್ಲ ಹಿರಿಯಕಲ್ಲ ಆಶೀರ್ವಾದ ಪಡಂಚಿನ ಯಾಪಗಲ ನಮ್ಮ ದೇವರನ ಆಶೀರ್ವಾದ ಯಾಪಲಿಪ್ಪಳು आँखों से तूने क्या कह दिया दिल ये दीवाना धड़कने लगा तन्हाई में हम मिले इस तरह बारिश में शोला भड़कने लगा दीवाना धड़कने लगा तन्हाई में हम मिले इस तरह बारिश में शोला भड़कने लगा तूने क्या कह दिया दिल ये दीवाना धड़कने लगा थोड़ी गर्मी भी है थोड़ी बेबसी थोड़ी मर्जी भी है ऐसा में हम क्या करे तो जो भी होता है होने दे दिल रुबा से तूने क्या कह दिया दिल ये दीवाना धड़कने लगा तन्हाई में हम मिले इस तरह बारिश में शोला भड़कने लगा. A beautiful song from